ಸೂಪರ್ ಇತ್ತು. ಶಿವದೂತ ಗುಳಿಗೆ ಹಿಡಿದ್ಬಾಕ ಒಂದು ಸೂಪರ್ ನಾಟಕ. ಸೀನಿಯರ್ ಡಿಜಿಟಲ್ ಒಂದು ತಂತ್ರಜ್ಞಾನ ಸೂಪರ್ ಬಾಯ್ಗಾತನ್. ಸೂಪರ್ ಆ್ಯಕ್ಟಿಂಗ್. ಧರ್ಮ ತಪ್ಪಿ ಹೋಗುವಂಥ ಈ ಕಾಲದಲ್ಲಿ ಇಂಥದನ್ನೆಲ್ಲ ನೋಡಿದ್ರೆ ಮಕ್ಕಳು ಖಂಡಿತ ಒಂದು ಸಂಸ್ಕೃತಿಯನ್ನು ಕಲಿತಾರೆ. ತುಂಬ ಖುಷಿ ಆಯಿತು. ತುಂಬ ಸೂಪರ್ ಸೆಟ್ಟಿಂಗ್. ಕೋಸ್ಟಲ್ ಬೆಲ್ಟ್ಗಳ ಬಕ್ಕ ಬಾಂಬೆಗಳ ಪಂತಿನ ನಾಟಕ ದೇವಿನ ಒಂಜಿ ವಿಜಯ್ ಕುಮಾರ್ ಕೊಡಿಯಲು ಬಯಲಿನ ಒಂಜಿ ಇತ್ತನತೆ ಶಿವದೂತ ಗುಳಿಗೆ ಐಟಿಡ್ದಲ ಮೇರುದು ಪೋಪುನು. ನಾಟಕ ಒಂದು ಫಸ್ಟ್ ಟೈಮ್ ಏರ್ಲ ತೊಯ್ನಾಕಲು ಕುಡರ ತೂಕ ಅಂದಾಪುಂಡು ಅಂಚೆ ಅದು ಬಾರಿ ಒಂಜಿ ಡೈರೆಕ್ಷನ್ ಒಕ್ಕ ಹೊಸ ಸ್ಟೈಲ್ದ ಪನ್ನಾಗ ಪಿಕ್ಚರ್ ಸ್ಟೈಲ್ ಪಿಕ್ಚರ್ ತೊಯ್ಲಕ್ಕ ಆಪುಂಡು ಅಂಚೆ ಅದು ನಾನಾತ್ ಒಂಜಿ ಪ್ರದರ್ಶನ ಆಪಿನಕ್ಕೆ ಎಂಗ್ಲು ಕುಡರ ವರ್ಕ್ ಅಂದಾಪುಂಡು. ಪೊರಿಪು ಪಂಡ ಆ್ಯಕ್ಚುಲಿ ಚಿತ್ರಾಪುರ ಬಂದವು ಇತ್ತೆ ಪುದರ್ ಬೈದಿನಿ ಪಂಡ ಅಪಗ ಬೈದಿನ ಅಂಡಲ್ಲ ಬಟ್ ಪೊರಿಪು ಬಂದು ಸುರುತ ಪುದರ್ ಇತ್ತಿನ ಪೊರಿಪು ತುಳು ಆಡು ಭಾಷೆ ಚಿತ್ರಾಪುರಕ್ಕೆ ಒರಿಜಿನಲ್ ಪುದರ್ ಪೊರಿಪು ಒಂದಿರ್ತೀನಿ. ಸೂಪರ್ ಆತನ್ ಭಾರಿ ಶೋಕ ಆತನ್ ಪಂಡ ಆಯ್ತಾ ಸೆಟ್ಟಿಂಗ್ ಬಕ್ಕ ಆಯ್ತಾ ಸ್ಕ್ರೀನ್ ದಪುರ ಒಂದು ಬಕ್ಕ ಬ್ಯಾಕ್ಗ್ರೌಂಡು ಪೂರಲ್ಲ ಭಾರಿ ಶೋಕ ಅದನ್ನು ಒಂಜಿ ಚೂರು ಕಣ್ಣಿನ ಪಿನ ಮುಚ್ಚಿದ್ದೆ ಜಂಕಲ್ ಭಾರಿ ಖುಷಿ ಅನ್ ರೋಲ್ ಪಂಡ ಮೂಜಿ ರೋಲ್ ಮಲ್ತೊಂದುಲ್ಲೆ ಒಂಜಿ ದಿಕ್ಪಾಲಕಿಯರ್ ಬಂದು ಇಂದ್ರನ ಅಕ್ಕ ಬಕ್ಕ ನಂಜಿ ಋಷಿನ ರೋಲ್ ಮಲ್ತೊಂದುಲ್ಲೆ ಬಕ್ಕ ಒಂಜಿ ಮಧ್ವಾಚಾರ್ಯನ ಮಟ್ಟದ ಶಿಷ್ಯನ ರೋಲ್ ಮಲ್ತೊಂದು. ಬೊಂಬಾಟ್ ಸಿನಿಮಾ ತೂಪಿನಂಚಿನ ಮಾತಾ ತುಳು ಪ್ರೇಕ್ಷಕರಿಗಳ ನಮಸ್ಕಾರ. ಯಾನು ಸೂರಜ್ ಮಂಗಳೂರು. ಇನ್ನು ವಿಶೇಷವಾದ ಯಾನು ಕುಡ್ಲಡ್ದು ಉಡುಪಿಗೆ ಬೈದೆ ಉಡುಪಿಗೆ ದ್ಯಾಗ ಬೈದೆ ಅಂದಕ್ಕೆ ಅನ್ನಗ ಇತ್ತ ತುಳು ರಂಗಭೂಮಿ ಉಂಡದ ಇಟ್ಟು ಮಸ್ತ್ ವಿಭಿನ್ನ ಟೈಪುದ ವಿಭಿನ್ನ ಶೈಲಿದ ನಾಟಕಲು ಪುರ ಐತೆ ಬರೋಂದುಲ್ಲ ಎಡೆ ಜನಮಾನ್ಯತೆ ಪಡೆಯೊಂದುಲ್ಲ. ಈ ಒಂಜಿ ಸಂದರ್ಭಡ್ ಐಕೊಂಜಿ ಸೇರ್ಪಡೆ ಅಂದು ಪನ್ನಗ ಪೊರಿಪ್ಪು ದಪ್ಪೆ ಜಲದುರ್ಗೆ ಪನ್ಪುನಂಚಿನ ಒಂಜಿ ತುಳು ಭಕ್ತಿ ಪ್ರಧಾನವೇನಂಚಿನ ನಾಟಕ ಇತ್ತೆ ಮಾತ ಕಡೆ ಪುಗರ್ತೆ ಪಡೆ ಒಂದುಂಡು. ಸಾಧಾರಣ 14 ಶೋ ಕಡತ್ತದು ಇತ್ತೆ ಉಡುಪಿದ ಮಣ್ಣಡಿ ಇನಿ 15ನೇ ಶೋ ಇನಿ ಆವೊಂದುಂಡು. ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಎಂಕುಲು ಬೈದ ಈ ನಾಟಕನ ಏರ್ ಮಂತೀರು ದಾಯಗ್ ಮಂತೀರು ನೆತ್ತ ಹಿನ್ನೆಲೆ ದಾದ ಬೊಕ ಏರ್ ಮತ್ತ ಕಲಾವಿದರು ಈ ಒಂಜಿ ನಾಟಕದ ಅಭಿನಯ ಮನ್ಪೆರುಲ್ಲೇರು ಅಂಚನೆ ನಾಟಕ ತೂಯಿನಂಚಿನ ಅಭಿಮಾನಿನಕುಲು ಕಡೆಕ್ ಆ ನಾಟಕದ ಬಗ್ಗೆ ದಾದ ಪನ್ಪೇರು ಪಂಡದು ಈ ವಿಡಿಯೋ ನಿಕುಲು ತುಯ್ಯೇರಲ್ಲರ್ ಬಲೆ ಆಲ್ರೆಡಿ ಒಂಚೂರು ಲೇಟಲ್ಲಿ ಆತಂಡು போய் ಗ್ರೀನ್ ರೂಮ್ಗೆ போய் ಗ್ರೀನ್ ರೂಮ್ ಏರ್ಪೋರ ಉಲ್ಲೇರನ್ ತೂಕ ಆಕಳ್ದ ಪಾತೇರ್ಪೋಗ ಬಲೆ.
ಎಸ್ ಈ ಒಂಜಿ ನಾಟಕದ ನಿರ್ದೇಶಕರಾಯಿನಂಚಿನ ವಿಕ್ರಮ್ ದೇವಾಡಿಗೆ ನಮ್ಮೊಟ್ಟಿಗೆ ವಿಕಿ ಬ್ರೋ ನಮಸ್ಕಾರ ಎಂಚೋಲ್ಲರ್. ನಮಸ್ಕಾರ. ಯಾನ್ ಸೌಖ್ಯ ಯಾನ್ ಸೌಖ್ಯ. ಇನಿ ನಮ್ಮ ಉಡುಪಿ ಸಿಟಿಗೆ ಬೈದ ನಿಕಲೊಂಜಿ ಸುರುತ ಪ್ರದರ್ಶನ ಉಡುಪಿಡ್ ಕೊರೊಂದುಲ್ಲರ್ ಎಂಚ ಎಕ್ಸೈಟ್ಮೆಂಟ್ ಎಂಚುಂಡು ಹೆಜ್ಜೆ ಎಂಕ್ಲು ಉಡುಪಿ ಮಲ್ಪೊಡೊಂದು ಭಯಂಕರ ಆಸೆ ಇತ್ತ ಯಾಪಾಯ ಅವಕಾಶ ತಿಕ್ಕೊಂಡು ಕಾತೋಂತ ಬಟ್ ಅವು ಇನಿಕೊಂಜಿ ಫುಲ್ಫಿಲ್ ಆಂಡ್ ಅಂಚದು ಇನ್ನೊಂಜಿ ಎನ್ನೊಟ್ಟಿಗೆ ಮಾತಾ ಆ್ಯಕ್ಟರ್ಸ್ ನಕುಲ್ಲ ಭಯಂಕರ ಒಂಜಿ ದಯವನ್ನ ಉಡುಪಿ ಬೆಲ್ಟ್ ಪನ್ಪಿನ ವಾದ ಸುಲಭದ ಬೆಲ್ಟ್ ಅತ್ತೆ ನಮಕ್ ಕುಡ್ಲ ಸಿಟಿ ಎಂಚ ಮೇನ್ ಬೆಲ್ಟ ಅಂಚದು ಉಡುಪಿ ಸಿಟಿಲ ಬಾಕಿದಕ್ಕೆ ಕನೆಕ್ಟ್ ಮಾಡ್ತಂಡ ಮೇನ್ ಸಿಟಿ. ಸೊ ಇನ್ನಿಲ್ಲ ಕಮ್ಮಿಡ್ಲ ಒಂಜಿ 10-15 ಸಂಘ ಸಂಸ್ಥೆಗಳು ಬೈದೇರಿ ಅದು ವೆಸ್ಟ್ ಮಾಡ್ದು ಕಾತುಕೊಲ್ದೇರಿ ದಾಖಲೆ ಬುಕ್ಕಿಂಗ್ ಮಾಡ್ಪೇರ ಅಂಚ ಇಂಕೊಲ್ಲಿತ್ತು ಭಯಂಕರ ರೇಟು ಭಯಂಕರ ಭಯಂಕರ ಉಲ್ಲ. ಎಸ್ ಇದೆ ತುಳು ರಂಗಭೂಮಿ ಜಾಸ್ತಿ ಅದು ತುಳು ಕಾಮಿಡಿ ನಾಟಕಗಳು ಪೂರ ಜಾಸ್ತಿ ಪ್ರಾಧಾನ್ಯತೆ ಉಪ್ಪುನಾಗ ಇತ್ತದ ಇತ್ತೀಚಿನ ಬೆಳವಣಿಗೆ ಇಡುವಂಥ ಧಾರ್ಮಿಕ ಅವಾರ್ಡ್ ಅತ್ತಂದ ಇಂಚಿನ ಇತಿಹಾಸ ಉಪ್ಪುನಂಚಿನ ನಾಟಕಗಳು ಪೂರ ಮಂತಂದುಲ್ಲ. ಈ ಒಂಜಿ ನಾಟಕ ಮನ್ಪೋಡು ಬಂದಿರಗೆ ಎನಿಸಿನ ದಾಯಕ್ ಎಂಚವು ಸ್ಟಾರ್ಟ್ ಆಗಿ ನಾವು ಬಂದ ಇದಕ್ಕೆ ಮೇಯ್ನ್ ರೀಸನ್ ಪನ್ನಾಗ ಒಂದು ಕತೆ ಮೇಯ್ನ್ ಚಿತ್ರಾಪುರ ಕತೆ ಯಾನ್ ಪುಟ್ಟದ ಬಲ್ಲ ತಿನ್ ಬನ್ನ ಊರ್ದ ನಡೆದಾದ್ರ ನಮಕ್ ಊರ್ದ ದೇವರಡು ಒಂಜಿ ಬೇದಿನ ಒಂಜಿ ಅಟ್ಯಾಚ್ಮೆಂಟ್ ಉಪ್ಪುಂಡು ಅಂಚದು ಅರ್ನಡಿ ಆಪಲ ಪೋನಾಗ ಒಂಜಿ ದಾದನ ಒಂಜಿ ಅಟ್ಯಾಚ್ಮೆಂಟ್ ಬಟ್ ಎಂಕೆ ಆಪಲ ಒಂಜಿ ಆಸೆ ಇತ್ತು ನಮ್ಮ ಚಿತ್ರಾಪುರ ದೇವಸ್ಥಾನದ ಒಂಜಿ ಬ್ರಹ್ಮಕಲಶ ಲಾಸ್ಟ್ ಟೈಮ್ ಬಟ್ ನಮ್ಮದೆಲ್ಲ ಮಲ್ಲ ಜನ ಕುಲತ್ತು ನಮಗೆ 10 ಕೋಟಿ ಗಟ್ಟಲೆ ಕೊರ್ಪಿನ ಬಡ ಕಾಸಲ್ಲ ಇದೆ ಏನಾಪಲ್ಲ ಕೈ ಮುಗಿನ ಗರಡ ಬಂದಂತೆ ಎಂಗದೆಲ್ಲ ಕೊರ್ರೆ ಜೇಜಸ್ ಮಾಡ್ಲಿ ಆಣೆ ಅವೇನಾರು ಈ ರೀತಿ ದೇತು ನಿಂಗೆ ಗೊತ್ತಿತ್ತು ಯಾರು ಏನಾರು ಎಂಚು ಯೂಸ್ ಮಾಡ್ತಿರ್ಪಾನಾಗ ಇಡೀ ಎಂಗೆಲ್ಲ ಟೀಮ್ನ ಎಂಚು ಯೂಸ್ ಮಾಡ್ತಿರ್ಪಾನಾಗ ಎನ್ನದಾದ ಮಹಿಮೆ ಉಂಡು ಅವೇನು ಈ ಪಟ್ಟೊಂದು ಬಲ್ಲ ಅಂದೇನು ಕೊರಿಯರ್ ಆ ಕೆಲಸವನ್ನು ಮಲ್ತಂದಲ್ಲ ಆತು ಎಂಗೆಲ್ಲ ಇಡೀ ಟೀಮ್ ಮಲ್ತಂದ ಒಲ್ತು ಶುರುವಾಯಿನಿ ಇತ ನಿಜವಾದ ಈ ಪೊರಿಪ್ಪು ದಪ್ಪೆ ಜಲದುರ್ಗೆ ಬಂಡ ಇದು ಅರ್ಥ ಏಂಚಿನ್ನೆ ಅಂತ ಟೈಟಲ್ ಅಂಜಿ ಜನಕ್ಲೆಗೋಸ್ಕರ ಪೊರಿಪ್ಪು ಬಂಡ ಆ್ಯಕ್ಚುಲಿ ಚಿತ್ರಾಪುರ ಬಂದವು ಇತ್ತೆ ಪುದರ್ ಬೈದೀನಿ ಪಂಡ ಅಪಗ ಬೈದಿನ ಅಂಡಲ್ಲ ಬಟ್ ಪೊರಿಪ್ಪು ಬಂದು ಸುರುತ ಪುದರ್ ಇತ್ತಿನೇ ಪೊರಿಪ್ಪು ತುಳು ಆಡು ಭಾಷೆ ಚಿತ್ರಾಪುರಕ್ಕೆ ಒರಿಜಿನಲ್ ಪುದರ್ ಪೊರಿಪ್ಪು ಒಂದಿರ್ತೀನಿ ಐಡ್ ಪಕ್ಕ ಅವು ಐಟ್ ರಡ್ಡು ಒಂದಿರ್ತೀನಿ ನಿಜವಾದ ಡ್ರಾಮಾ ತೊಗೊಂಡು ನಾನು ಐಟ್ ಗೊತ್ತಾಪುಂಡು ಚಿತ್ರಾಪುರ ದಾಯಿಗೆ ಪೊರಿಪ್ಪು ದಾಯ ಪನ್ಪಿನ ಒಂಜಿ ಪುದರ್ ಐತ ವಿಷಯ ಆ ವಿಷಯ ಡ್ರಾಮಾಡ್ಲ ಬರ್ಪುಂಡು ಅಂಚದು ಏಪಲ ಅವಕಾಶ ದಿಕ್ಕನ ಬದು ತೂಂಡಾಯ್ತು ವಿಷಯ ಗೊತ್ತಮ್ಮ ಯಾನು ಶಾರ್ಟ್ ಆದ ಪನ್ಪಿನ ಅಂಚನೆ ಪೊರಿಪು ಬಕ್ಕ ಚಿತ್ರಾಪುರ ಒಂದು ರಡ್ಡು ವಿಷಯ ಇತ್ತು ಪೊರಿಪು ಶುರು ಇತ್ತಿನ ಬುದರ್ ಐದಕ್ಕೆ ಚಿತ್ರಾಪುರ ಅಂತ ಅವು ನಿಜವಾದ ವಿಚಿತ್ರಾಪುರ ಅಂದ್ಬುದರಿಗೆ ಊರಿಗೂ ಅವು ನಮ್ಮ ಹಿರೇ ಗೊತ್ತಿನದು ಬಾಯಿಡ್ದು ಬಾಯಿಗೆ ಪೋನಾಗ ಒಂಚೂರು ವರ್ಡ್ ಒಂಚೂರು ಚೇಂಜಸ್ ಆಗ್ಬೋದು ಅಂಚೆ ಅದು ಪ್ರೊನೌನ್ಸಿಯೇಷನ್ ಚೇಂಜ್ ಆದ ಅವು ಚಿತ್ರಾಪುರ ಅದು ಬದಲಾತೀನಿ ಅಂಚೆ ಸಿನಿ ಬೆನಕ ತಂಡದೊಟ್ಟಿಗೆ ಸೇರಿದು ಇರ್ನ ನಿರ್ದೇಶನಡಿ ನಾಟಕತೆ ಮೂಡುದು ಬೈದನ್ 15ನೇ ಪ್ರದರ್ಶನ ಏನಿ ಉಡುಪಿಡ್ ನಡಪೆರಂಡು ಒಟ್ಟಿಗೆ ಏತು ಕಲಾವಿದರು ಉಳ್ಳೇರು ನಿಗನ ತಂಡ ಎಂಚ ಏರು ಮಾತ ಮೇಯ್ನ್ ನೆಟ್ ನಮ್ಮ ಕಲಾವಿದರು ಪನ್ನಾಗ ಮೇಯ್ನ್ ಇತನೆಕ್ಕೆ ಓಲ ಮಲ್ಪೋಟಂದ ನನಕ್ಕೆ ನಂಗೆ ಪನವು ಮೇಯ್ನ್ ಪ್ರೊಡ್ಯೂಸರ್ ಒಂಚೂರು ಕಟ್ಟಿರ್ತಾರೆ ನಮಗದೆಲ್ಲ ಮಲ್ಪೋಲಿ ಅಂಚದು ಈ ನೆಟ್ ಪ್ರೊಡ್ಯೂಸರ್ ಅವಾರ್ಡ್ ಆ್ಯಕ್ಟರ್ ನಕುಲು ಅವಾರ್ಡ್ ಮೊಕ್ಕಲು ಹಿಂಗೆ ಪಿದೆ ತಕೊಲತ್ತಿ ಹಿಂಗೆ ಅದು ಒಟ್ಟಿಗೆ ಮಲ್ಲಾತಿ ನಕುಲು ಅದ್ರ ಒಟ್ಟಿಗೆ ಗೊಬ್ಬೊಂದು ಬರೀತಿ ನಕುಲು ಇದು ಪಿದೆ ಮಲ್ಲ ಆ್ಯಕ್ಟರ್ ನಕಲ್ಲ ಅದು ಪ್ರೊಡ್ಯೂಸರ್ ನಕಲ್ಲ ಪೋನಾಗ ಒಂಚೂರು ಸರ್ ಅಂಚೆ ಸರ್ ಇಂಚೆ ಸರ್ ಬನ್ನೋಡಪ್ಪ ಒಂದು ಅಂಚತ್ತು ಈತ ಬೋರ್ಡ್ ಮೇ ಮಲ್ಪಲೇಂದು ನಿಂಗೆ ಏದು ಮಲ್ಪಲೇಂದು ಹೆಚ್ಚು ಎಂಗ್ಲಿಗೆ ದಾದ ಏನು ಬನ್ನಾಗ ಇತ್ತು ಬಾಕಿದ ಪ್ರೊಡ್ಯೂಸರ್ ನಕಲ್ಲ ಒಂಜಿ ಲಕ್ಷ ಮಣ್ಣುಂಡ ನಮಗೆ ಅಕ್ಕಳು ಕೊರ್ನಾಗ ಒಂಜಿ ಸ್ವಲ್ಪ ಸಾರನ 80,000 ಕೊರ್ಪೇರು ಒಂದು ಎಂಗಲೈಟ್ ಅಂಚದು ಎಂಗಲೈಟ್ 1 ಲಕ್ಷಕ್ಕೆ ಎಂಡ ವಾಡ್ 1 ಲಕ್ಷ ಇರೋ ಸರ್ ವಾಡ್ ಉಪ್ಪಡ ಬಕ್ಕದಲ್ಲ ಬಕ್ಕ ಅಂಚಾದ ನೆಟ್ಟಿ ಒಂದು ಸ್ಟಾರ್ಟ್ ಆಯ್ನಿ ಅಂಚಾದ ಐತೊಟ್ಟಿಗೆ ಪೂರ ಹವ್ಯಾಸಿ ಕಲಾವಿದ್ದೀರಿ ಏರ್ನೆಟ್ ಮಲ್ಲ ಕಲಾವಿದ್ದೀರಿ ನಕುಲು ಅಂಚಿನ ಏರ್ಲೈತೀರಿ ಪೂರ ಹವ್ಯಾಸಿ ಕಲಾವಿದ್ರು ದುಂಬದಕ್ಕಲು ಯಾಕೆ ಮಲ್ದಿ ನಕುಲು ಉಳ್ಳೇರು ದುಂಬದ ನಾಟಕ ಬಟ್ ನಾಟಕ ಮಲ್ತಿದ ಪಕ್ಕ ಅಕ್ಕಲ್ನ ಪರ್ಸನಲ್ ಲೈಫಿಗೆ ಜಂಪ್ ಆದಿ ನಕುಲು ಇತ್ತೀನಿ ಅದೇ ಇತ್ತ ಒಂಜಿ ಮರಲು ಉಪ್ಪುಣದು ಲೈಡ್ ಕುಡಾರ ಸ್ಟಾರ್ಟ್ ಆವಡು ಆ ಒಂಜಿ ಕುಡಾರ ಸ್ಟಾರ್ಟ್ ಆಯ್ನಿ ಅಂಚಾದ ಕಮ್ಮಿಡ್ಲ ಒಂಜಿ 35 ಜನ ಆರ್ಟಿಸ್ಟ್ ನಕುಲು ನಮ್ಮಲ್ಲ ಟೆಕ್ನಿಕಲ್ ಆಲ್ಮೋಸ್ಟ್ ಒಂಜಿ 10-15 ಜನ ಟೆಕ್ನಿಕಲ್ ಉಳ್ಳೇರು ಆಯೋಜನದ ತಂಡನೆ ದಯಪಂದಾಗ ಒಂದಿನ ಆತು ಸುಲಭ ಇಜ್ಜಿ ಒಂದು ತುಯರ್ಡ ಏರ್ಲ ಓಲ್ ಶೋ ಆಪುಂಡು ಅವಳು ಕೇಂದ್ರ ನಿಕ್ಲಿಗೆ ಇಂಚ ವರ್ಕೌಟ್ ಆಪುಂಡು ಹಾಗೆ ಹೆಂಗುದಾದ ಅನ್ಕೊಂಡು ವರ್ಕೌಟ್ ಆಗಿರೋ ಒಂದು ಸಂಬಳ ಒಂದು ಪೂರಲ್ಲಿ ತೊಂದರೆ ಆಪುಜಿ ಒಂದು ದೇವೇರ್ನ ಒಂಜಿ ಸೇವೆ ಬಂದು ಹೆಚ್ಚಿನ ಕೊಲ್ ಮಲ್ಪುಂಡು ಅಂಚದು ಮಲ್ಲ ತಂಡನೆ ಪನೊಲ್ಲಿ ಒಂಜಿ ಅದು ಪಕ್ಕ ಹೊಸ ಒಂಜಿ ಎಕ್ಸ್ಪೆರಿಮೆಂಟ್ ಸೊ ಅದಕ್ಕೋಸ್ಕರ ತಂಡ ಮಲ್ಲ ಬೋಡೆ ಆಪುಂಡು ಇನ್ನು ನಮ್ಮ ಈ ಒಂಜಿ ನಾಟಕದ ಒಂಜಿ ಜನಕಲ್ನ ಅಭಿಪ್ರಾಯ ತೆರಿಯರೆ ಕುಡ್ಲರ್ದು ಉಡುಪಿಗೆ ಬೈದ ಮೂಲ್ನಿಕಿನ ಸೆಟಪ್ ಉದನಾಗ ಏರೆಗಳವರಕ್ಕೆ ಪೋಡಿಗೆ ಭಯಂಕರ ಒಂಜಿ ಸೆಟಪ್ ಇವನು LED ಸ್ಕ್ರೀನ್ ಬಾರ್ದರ್ ಅವತ್ತೊಂದು ಹ್ಯೂಜ್ ತಂಡ 35-40 ಜನ ಆರ್ಟಿಸ್ಟ್ನಗಳು ಉಳ್ಳೇರು ಟೆಕ್ನಿಕಲ್ ಒಂಜಿ 15-20 ಜನ ಉಳ್ಳೇರು ಎಂಚ ಒಂದೇನಿಗಳು ಟ್ರಾವೆಲಿಂಗ್ ಕನಪಿನ ಬರೋ ಎಂಚ ಅವನು ಈ ಹ್ಯೂಜ್ ಸೆಟಪ್ ಮೇಂಟೈನ್ ಮನ್ನ ಸುಲಭನ ಒಂಜಿ ಕ್ವಶನ್ ಬೊಕ್ಕೊಂಜಿತ್ತು ಆಲ್ರೆಡಿ ಇತ್ತ 14 ಶೋ ಆತುಂಡು ಅವ್ಲು ಬೈದಿನ ರೆಸ್ಪಾನ್ಸ್ ಈ ನಾಟಕಕ್ಕೆ ಎಂಚ
ಸೆಟಪ್ನು ಕೊನಪಿನ ಪಂಡ ಇಜ್ಜಿಲ್ಲ ಇರ್ಪನ್ಲಾಗ ಆಯ್ತು ಸುಲಭ ಇಜ್ಜಿ ಅಂಡ್ ಐಕೆ ಎಂಕುಲು ದಾದ ಮಲ್ದ ಪನ್ನಗ ಒಂಜಿ ಪ್ರತಿಯೊಂಜಿ ಸೆಟಪ್ಲ ಇರೇಗ ತೂನಾಗ ಸ್ಟೇಜಿನ ಮಲ್ಲ ತೋಜಿನ ಬಟ್ ಅವಿನ ಎಸ್ಸಾಂಬಲ್ ಮಲ್ಪನ ಅಂಚಿನ ಸೆಟಪ್ಲು ಸೊ ಕೊನೆಯರ ಗಿತ್ತದು ಪೂರ ದೆತ್ತದು ಅವಿನ ಉಲಾಯ್ದು ಇದು ಎಲ್ಲಿ ಮಲ್ಪನ ಅಂಚಿನ ಸೆಟಪ್ ಅಂಚ ಸೆಟಪ್ ಒಂಜಿ ಮಲ್ಲನೆ ನಮ್ಮ ಒಂಜಿ ಮಲ್ಲ ಒಂಜಿ ಹೆಂಚಿನ ಮನ್ಪೇರು ದುಂಬು ಪೂರ ಡ್ರಾಮಾನಾಗ ಒಂಜಿ ಮಲ್ಲ ಕಂಟೈನರ್ ಬಂದು ಇತ್ತೆ ಒಂದಲ್ಲ ಅಂಚನೆ ಒಂಜಿ ಕಂಟೈನರ್ ಹೆಂಗೆಲ್ಲ ಸಾಮಾನ್ಯ ಹಾಕೊಂಡು ಅದಕ್ಕೆ ಒಂಜಿ ಬಸ್ ಇಟ್ಟು ನಮ್ಮ ಆರ್ಟಿಸ್ಟ್ನಗಳು ಬರ್ಪೇರು ಬೊಕ್ಕ ನಮ್ಮ ಒಂಜಿ 2-3 ಗಾಡಿ ಇಟ್ಟು ಬಾಕಿ ಆರ್ಟಿಸ್ಟ್ನಾಗಲಿ ಚಿಂಜ ಒಂದು ಬರ್ಪಿನಿ ಅಂಚದು ಮಲ್ಲ ಸೆಟಪ್. ಸೊ ಉಡುಪಿಡಿನಿ ಮಂತೊಂದುಲ್ಲರಿ ಎಡ್ಡೆ ಓಡು ಆಲ್ ದಿ ಬೆಸ್ಟ್ ಅಂಚೆ ನಾನು ಒರಿದಿನ ಕಲಾವಿದೆರಡ ಪಾತೆರ್ಪ ಎಡ್ಡೆ ಏಪಲ ಒಂಜಿ ಜಲದುರ್ಗಿ ನಾಟಕ ಎತ್ತನಿಂದ ಅಂಡ ಬತ್ತದ ಖಂಡಿತ ತೂಲೆ ಎಂಗ್ಲಿಗೆ ಸಪೋರ್ಟ್ ಮಲ್ಪಲೆ ದಯಪಂಡಾಗ ಪೂರ ಹೊಸ ಕಲಾವಿದರು ಅಕ್ಲೆಗ್ಲ ಒಂಜಿ ನಮ್ಮಲಕ ಒಂಜಿ ಪೋಟಿಗೆ ಉಂಡು ಆ ಪೋಟಿಗೆ ಒಂಜಿ ದಾದಾಲ ಒಂಜಿ ಹೊಸತನ ಕೊರಡು ಪನ್ಪಿನ ಆ ಸೈಡ್ ಒಂಜಿ ಮಲ್ದ ಅವೇ ಏನು ಎಕಡೆ ಪನ್ಲಕನಿ LED ಭವಿಷ್ಯ ಏರ್ಲ ಯೂಸ್ ಮಲ್ದು ಜೇರು ಜರ ನಮ್ಮ ಇತ್ತೇನೋ ಇತ್ತೆದ ಜನ್ರೇಷನ್ಗೆ ಈಗ ಗೊತ್ತಿತ್ತಲಾಗನೆ ದೇವರನ ಕತೆ ಏನಿತ್ತು ದೇವರೇನಲ್ಲ ಕತೆಯನ್ನು ಪನ್ಪಿನ ಸುಲಭ ಇಜ್ಜಿ ಇತ್ತೆ ಆಟ ದೂಪಿನಕಲ್ಲ ಕಮ್ಮಿ ಆತೇರು ಪೂರ ಕಮ್ಮಿ ಆತೇರು ಐಟು ವಿಷಯ ಎಡ್ಡೆ ಉಂಟು ಬಟ್ ಏರಿಯಾಗಲ ಬರ್ಚಿ ಅಂಚಾದ ಬಣ್ಣಕ್ಕೆ ಏನಾತ ತಾಳ್ಮ ಇಜ್ಜಿ ಫಾಸ್ಟ್ ಫುಡ್ದಲಾಗ ನಮ್ಮ ಫಾಸ್ಟ್ ಎಲ್ಲ ಆತ ನಮ್ಮ ಅಂಚ ಸೊ ಅದಕ್ಕೋಸ್ಕರ ಒಂದು ವಿಭಿನ್ನ ರೀತಿಯಲ್ಲಿ ಜನಕ್ಲೆಗ್ಲಿ ಇಷ್ಟ ಆಪಿಲ್ಲಕ ಜೋಕ್ಲೆಗ್ಲಿ ಇಷ್ಟ ಆಪಿಲ್ಲಕ ಮಲ್ಲಕ್ಲೆಗ್ಲಿ ಇಷ್ಟ ಆಪಿಲ್ಲ ಒಂಜಿ ವಿಭಿನ್ನ ರೀತಿಯಲ್ಲಿ ಪನ್ಕ ಬಂದು ಒಂಜಿ ಟ್ರೈ ಮಾಡ್ತೀನಿ ಬಟ್ ಒಂದು ಈತ್ ಮಲ್ಲ ಮಟ್ಟ ಸಕ್ಸಸ್ ಆಪುಂಡು ಎಂಕ್ಲೆಗ್ಲ ಗೊತ್ತುಜ್ಜಿ ಎಂಗ್ಲ ತಂಡಗ್ಲ ಗೊತ್ತುಜ್ಜಿ ಅಂಚದು ಅವ್ರದ್ದು ದೇಡ್ದೈಟ್ ಪೋಂದುಂಡು ತೂಕ ಹೆಚ್ಚು. ಎಸ್ ಥ್ಯಾಂಕ್ ಯು ಸೊ ಮಚ್. ಬಲೆ ಅಂಚೆ ನಮ್ಮ ಒಂಜಿ ಈ ನಾಟಕದ ಕಲಾವಿದರ ನಮ್ಮೊಟ್ಟಿಗೆ ಸರ್ ಇರ್ನ ಪುದರ್ ಬೊಕ್ಕ ಏತು ವರ್ಷದ ರಂಗಭೂಮಿ ಉಳ್ಳಾರ ಸರ್ ಲೋಕೇಶ್ ರಂಗಭೂಮಿ ಎಂಕ್ ಚಿತ್ರಾಪುರನೇ ಎಂಕ್ಲು ಸದಾ ರಂಗಭೂಮಿ 4ನೇ ಕ್ಲಾಸ್ ಹಿಡ್ದಿಂಚಿ ಆನ್ಲೈ ಶ್ಯಾಮ್ ಕುಮಾರ್ ಒಟ್ಟಿಗೆ ಎಂಕ್ಲು ರೈಟಿಂಗ್ ಮಲ್ತಂದೆ ಆ್ಯಕ್ಟಿಂಗ್ ಮಲ್ತಂದಿತ್ತ ಅಂಚನೆ ಒಂತ ಆ್ಯಕ್ಟಿಂಗ್ ಬಿಡ್ದಿತ್ತ ಅಂಡತ್ತೆ ನಮ್ಮ ಚಿತ್ರಾಪುರದ ಕ್ಷೇತ್ರನೇ ಒಂಜಿ ಸ್ಟೋರಿ ಮಲ್ಪನಾಗ ಎಂಕ್ಲು ಒಂಜಿ ಆ್ಯಕ್ಟಿಂಗ್ ಮಲ್ಪೊಡು ಅಂದು ಅಂಚೊಂಜಿ ವಿಷ್ಣು ನಾರಾಯಣನ ಪ್ರಾತ್ರ ಮಲ್ತೊಂದಿಲ್ಲ ಅಂಡ ಈ ನಾಟಕ ಎಂಕ್ಲೆ ಹಿಡ್ದು ನಿರೀಕ್ಷೆ ಹಿಡ್ದಿಲ್ಲ ಹೆಚ್ಚು ಒಂದು ಆತ್ಪೋತು ಅಂಚನೆ ಉಡುಪಿಡಿ ನೀಂಜಿ ಫಸ್ಟ್ ಟೈಮ್ ಉಡುಪಿಡಿ ಸುರುತ ಸಲ ಒಂದುಂಡು ಇನ್ನಿತ್ತೆ ಅಕ್ಕಲ್ನ ಎಕ್ಸ್ಪೆರಿಮೆಂಟ್ ತೂಗೋಡು ನಮ್ಮ ಎಂಚಂದ ಈ ಒಂಜಿ ನಾಟಕ ಇರುವ ಪಾತ್ರ ಮಂತೊಂದುಲ್ಲ ನಾನು ಲಕ್ಷ್ಮೀನ ಪಾರ್ಟ್ ಮಲ್ತೊಂದುಲ್ಲ ಏತು ವರ್ಷದ ರಂಗಭೂಮಿ ಏನು ಫಸ್ಟ್ ಉಂಡು ಡ್ರಾಮಾಯನ ಇಜ್ಜಿ ಫಸ್ಟ್ ಡ್ರಾಮಾಯನ ಈತ 14 ಪ್ರದರ್ಶನ ಅಂಡು ಪೋಯ್ನಲ್ಪ ಎಂಚ ತಿಕ್ಕೊಂದುಂಡು ರೆಸ್ಪಾನ್ಸ್ ಜನಕ್ಲೆ ಎಡ್ಡೆ ತಿಕ್ಕೊಂದುಂಡು ಇದ ಮುಟ್ಟ ದೇವರದ ಎಟ್ಟು ನನ್ನೆಲ್ಲ ಸಪೋರ್ಟು ತಿಕ್ಕಾಡು ಬಂದು ಎಂಗಲು ಬೇಡವಾತೆ ಉಡುಪಿದ ಸಿಟಿಟ್ ಸುರುತ್ತು ಸಲ ನಿಕ್ಕಿನ ತಂಡ ಬತ್ತು ಪ್ರದರ್ಶನ ಎಂಚ ಉಂಡು ರೈಡ್ ಎಕ್ಸೈಟ್ಮೆಂಟ್ ಎಕ್ಸೈಟ್ಮೆಂಟು ಒಂದೇ ಊರಂತೆ పొడిగి ಉಂಡು ಅಂಡ ತೊಂದರೆ ಹೆಚ್ಚಿ ಎನ್ನ ಪುದರ್ ಶರಣ್ಯ ಏನೊಂದು ಫಸ್ಟ್ ಟೈಮ್ ಅನ್ಪುನು ಫಸ್ಟ್ ಟೈಮ್ ಈತ ಕಾರ್ಯಕ್ರಮ ಆಂಡತೆ 14 ಪ್ರದರ್ಶನ ಎಂಚ ತಿಕ್ಕೊಂದುಂಡು ಫೀಡ್ಬ್ಯಾಕ್ಸ್ ಜನಕ್ಲೆನ ಎಡ್ಡೆ ಫೀಡ್ಬ್ಯಾಕ್ ತಿಕ್ಕೊಂದುಂಡು ನಾಟಕದ ಇರ್ನ ರೋಲ್ ಎಂಚಿನ ಎನ್ನ ದೇವಿನ ರೋಲ್ ಪರಮೇಶ್ವರಿನ ಸಪ್ತದೇವಿನ ಎಟ್ಟು ಒಂಜಿ ದೇವಿಯನ ಎಂಚ ಉಂಡು ಎಕ್ಸೈಟ್ಮೆಂಟ್ ಇನ್ನು ಉಡುಪಿದ ಸಿಟಿ ಅವೊಂದುಂಡು ಮಸ್ತ್ ಎಕ್ಸೈಟ್ಮೆಂಟ್ ಉಂಡು ಜನಕುಲ್ ಎಂಚ ದಾದ ಬಂದ್ಪೇರು ಮತ್ತು ಎಕ್ಸೈಟ್ಮೆಂಟ್ ಉಂಡು ಅಂಚನೆ ಕುಡೊಂಜಿ ಕಲಾವಿದರು ನಮ್ಮೊಟ್ಟಿಗೆ ಉಳ್ಳಾರ ಸರ್ ಸುರುಕಿರ್ನ ಪುದರ್ ಎಂಚಿನ ಬೊಕ್ಕ ಏತು ವರ್ಷದ ರಂಗಭೂಮಿ ಉಳ್ಳಾರ ಸರ್ ನಾನು ನಿತೇಶ್ ಬಂದು ನಾನು ಇಲ್ಲ ಕಾವೂರು ರಂಗಭೂಮಿ ಪಂಡ ಇತ್ತಜಿತ್ತು ಈ ಫಸ್ಟ್ ನಾಟಕನ್ನ ಅಂಚ ಒಂಜಿ ಚಾನ್ಸ್ ತಿಕ್ಕದಂಡು ಅಂಚ ಏನು ಮಲ್ತೊಂದುಲ್ಲೆತ್ತ ಸರ್ ರೋಲ್ ದ ಪುದರ್ ರೋಲ್ ಪಂಡ ನಾನು ಮೂಜಿ ರೋಲ್ ಮಲ್ತೊಂದುಲ್ಲೆ ಒಂಜಿ ದಿಕ್ಪಾಲಕಿಯರ್ ಬಂದು ಇಂದ್ರನ ಅಕ್ಕ ಬಕ್ಕ ನೊಂಜಿ ಋಷಿನ ರೋಲ್ ಮಲ್ತೊಂದುಲ್ಲೆ ಬೊಕ್ಕ ಒಂಜಿ ಮಧ್ವಾಚಾರ್ಯನ ಮಟ್ಟಡು ಶಿಷ್ಯನ ರೋಲ್ ಮಲ್ತೊಂದು ಏತ್ ಕಷ್ಟ ಸರ್ ಮೂಜಿ ರೋಲ್ ನಿಭಾಯಿಸು ಅಂತೆ ಕಷ್ಟ ಪಂಡ ಚೇಂಜ್ ಮಲ್ಪೋಡು ಟೈಮ್ ಉಪ್ಪುಜಿ ಬಕ್ಕ ಒಂಜಿ ರೋಲ್ ಆಯ್ನ ಅಂತ ಮತ್ತೆ ಮೇಕಪ್ ಚೇಂಜ್ ಆವೋಡು ಡ್ರೆಸ್ ಚೇಂಜ್ ಆವೋಡು ಸೊ ಅಲ್ಪ ಒಂತೆ ಗಡಿಬಿಡಿ ಆಪುಂಡು ಅವು ಹೆಂಗೆ ಫಸ್ಟ್ ಟೈಮ್ ಹಿಡ್ದವ್ರು ಹೆಂಗೆ ಕೊಂತೆ ಕಷ್ಟ ಆವಡು ಅಂತೆ ಸೆಟ್ ಆವೋಡು ಇತ್ತೆ ಕೊಂತೆ ಸೆಟ್ ಆತಂಡು ನಾನು ಅವೇ ಒಂಚೂರು ಭಂಗ ದೊಡ್ಡ ಮೂಜಿ ರೋಲ್ ಇತ್ತು ಅಂತ ಭಂಗ ಆಪು ಇದು ಹವ್ಯಾಸಿ ಕಲಾವಿದರು ನಿಕುಲು ಹೆಚ್ಚಿನ ಕುಲೆ ಉಳ್ಳಾರು ಸೊ ಇಂಚಿನ ಒಂಜಿ ಮಲ್ಲ ಹ್ಯೂಜ್ ಸೆಟಪ್ ಬತ್ತೊಂದು ಒಂಜಿ ಬಾರಿ ಮಲ್ಲ ವಿಚಾರನ ಜನಕ್ಲೆ ತೆರಿಪಾರೆ ಪೋಂದು ಪುನಃ ಐತ ಬಗ್ಗೆ ದಾದ ಪನ್ಪರ ಒಂಜಿ ಏತು ಜವಾಬ್ದಾರಿ ಉಂಡು ಅವು ಆ್ಯಕ್ಚುಲಿ ಪನ್ಪಿನ ಅಂಡ ಒಂದು ಮಲ್ಲ ಜವಾಬ್ದಾರಿ ಇದೆ ಪಂಡ LED ಪತ್ತೊಂದು ಬರ್ಪಿನ ಆ್ಯಕ್ಚುಲಿ ಅಂತೂ ಇನ್ನ ಮಟ್ಟೆಡ್ ಒಂದು ಫಸ್ಟ್ ಬಂದು ಹೆಂಗೆ ಗೊತ್ತಿಪ್ಪನ ಲೆಕ್ಕ ಇವಾಗ ಅವು ಪಂಡ ಆತು ಮಲ್ಲ LED ಸೆಟಪ್ ಮಲ್ಪೋಡು ಇವಾಗ ಹೆಂಕನ ಪಿರೋದ ಸೆಟ್ಟಿಂಗ್ಲ ಮಸ್ತ್ ಭಂಗ ಉಂಟು ಪಂಡ ಮಸ್ತ್ ಸೆಟ್ಟಿಂಗ್ ಉಂಟು ಪೌರಾಣಿಕ ಇರೋದವರ ಅವೇನು ಆ ಸೆಟ್ಟಿಂಗ್ ದಾಖಲೆ ನಿಜವಾದ ಏನು ಮಸ್ತ್ ಪ್ರಶಂಸೆ ಮಲ್ಪದೆ ಪಂಡ ಅವು ಮಸ್ತ್ ಚೇಂಜ್ ಆವೇರ ಉಂಡು ದೆತ್ಪೋಡು ಬತ್ತೋಡು ಬಂದು ಟೈಮಿಂಗ್ ಮ್ಯಾಚ್ ಅವಡ ಹಾಪುಂಡು ಬಕ್ಕ ಅವು ಅವೊಂಜಿ ಪಂಡ
ಸೆಟ್ಟಿಂಗ್ ದೀಪಿನ ನೆಟ್ಟಲ್ಲ ಒಂಚೂರು ಅಂಚಿಂಚಾಂಡಲ್ಲ ಅವು ಇಡೀ ಸೀನೆ ಹಾಳಾಪುಂಡು ಅವು ಕರೆಕ್ಟ್ ನೆಟ್ ದಿ ಓಡಾಪುಂಡು ಸೊ ಅಂಚಾದ ಅಕ್ಕನ ಒಂಜಿ ಮಸ್ತ್ ಮಲ್ಲ ಪಾತ್ರ ಉಂಡು ಬಕ್ಕ ಅವೇ ಜವಾಬ್ದಾರಿ ಮಸ್ತ್ ಉಂಡು ಅಕ್ಲಿ ರೆಡ್ಡೆ ಉಡುಪಿಡಿನಿ ಸುರುತ ಪ್ರದರ್ಶನ ಎಂಚುಂಡು ಎಕ್ಸೈಟ್ಮೆಂಟ್ ಮಸ್ತ್ ಉಂಡು ಯಾವೈತೆ ಫಸ್ಟ್ ಟೈಮ್ ಈಗಲೇ ಉಡುಪಿಡಿ ಬೈದೊಂದಿಲ್ಲ ಅಂಚ ಮಾತಿರ್ಲ ಸಪೋರ್ಟ್ ಮಲ್ಪೊಡು ಅಂದ್ಕೇನೊಂದಿಲ್ಲ ಇದಕ್ಕೆ ಮಸ್ತ್ ಥ್ಯಾಂಕ್ಸ್ ಎನ್ನ ಪುದರ್ ದಿವ್ಯ ಜಗತ್ತಂದು ಎನ್ನ ಪಾತ್ರ ಒಂಜಿ ಏಳು ದೇವಿ ನೆಟ್ಟು ಒಂಜಿ ದೇವಿ ಬೊಕ್ಕ ನೆಕ್ಸ್ಟ್ ರೋಲ್ಡು ವರ್ತೇನ ಪಾರ್ಟ ಮಂತೊಂದು ಏತು ವರ್ಷದ ಉಲ್ಲರಿ ರಂಗಭೂಮಿ ರಂಗಭೂಮಿ ಎಲ್ಲಿಲ್ಲ ಇಂಚ ಮಂತೊಂದಿತ್ತೆ ಬೊಕ್ಕ ಒಂಜಿ ನೆಟ್ಟೊಂಜಿ ಪಾತ್ರ ತಿಕ್ಕದು ನಿಂಕ್ ಪುಣ್ಯಪ ನೋಡಿ ನಾನು ಈ ನಾಟಕಕ್ಕೆ ಬಾರಿ ಪುಗರ್ತೆ ಬರೋದುಂಡಿತ್ತೆ 14 ಪ್ರದರ್ಶನ ಅದು 15ನೇ ಪ್ರದರ್ಶನ ಇನ್ನು ಉಡುಪಿಡ ಒಂದುಂಡು ಒಂಜಿ ಪೌರಾಣಿಕ ಆತನ ಒಂಜಿ ದೇವೇರ್ನ ವಿಚಾರ ಪಣ್ಣೊಂಜಿ ಪುಣ್ಯದ ಕೆಲಸವು ಜನಕ್ಲಿಗೆ ತೆರಿಪವನಂಚಿನ ಏತ್ತು ಜವಾಬ್ದಾರಿ ಜಾಸ್ತಿ ಉಂಡು ನಿಖಿಲ್ ಜವಾಬ್ದಾರಿ ಮಣ್ಣ ಮಸ್ತ್ ಉಂಡು ಪಂಡ ಪ್ರಾಕ್ಟೀಸ್ ಅಂಚನೆ ಮಂತೊಂದುಲ್ಲ ಚೂಚೂರು ಮಿಸ್ಟೇಕ್ ಆಪುಂಡು ಕೂಡ ಅವೇನು ಒಂದು ಮಂತೊಂದುಲ್ಲ ಚೇಂಜ್ ಅಂದು ನಾತ್ ಒಂದು ಪಾಡೊಂದುಲ್ಲ ಎಫೆಕ್ಟ್ ಪಾಡೊಂದುಲ್ಲ ಎಂಕುಲು ಇದು ಪ್ರದರ್ಶನ ಜನಕಲ್ನ ಫೀಡ್ಬ್ಯಾಕ್ ಎಂಚುಂಡಿ ನಾಟಕದ ಬಗ್ಗೆ ಮಸ್ತ್ ಎಡ್ಡೆ ಉಂಡು ಮಸ್ತ್ ಮಾತ ಕೊಡಿಡ್ಲ ಎಡ್ಡೆ ಒಂದು ಬರೋಂದುಂಡು LED ಪಾಡ್ದು ಒಂಜಿ ಡಿಫ್ರೆಂಟ್ ಅದು ಒಂಜಿ ಉಂಡತೆ ಅಂಚ ಅದು ಮಸ್ತ್ ಎಡ್ಡೆ ಉಂಡು ಖುಷಿ ಆಪುನು ಅತ್ತೇರಗ್ಲೆ ಖುಷಿ ಎಂಕಲಿ ಆಲ್ ದಿ ಬೆಸ್ಟ್ ಎಡ್ಡೆ ಥ್ಯಾಂಕ್ ಯು ಎಸ್ ಇತ್ತು ಅಂಚನೆ ನಮ್ಮ ಚಿತ್ತ ಈ ಒಂಜಿ ನಾಟಕದ ನಿರ್ದೇಶಕರು ಬಂದಿರು LED ಪಾರ್ದು ಸುರೂತ ಸಲ ಒಂಜಿ ನಾಟಕದ ಈ ಒಂಜಿ ಪ್ರಯತ್ನ ಮಂತೊಂದುಲ್ಲೇರು ಬಂದು ಬಾರಿ ಒಂಜಿ ಹ್ಯೂಜ್ ಸೆಟಪ್ದ ಒಟ್ಟಿಗೆ ಬ್ಯಾಕ್ಗ್ರೌಂಡ್ ಒಂಜಿ ಮಲ್ಲ LED ಸೆಟಪ್ ನಿಕುಲ್ ಮೂಲ್ ತೂವಲಿ ನಮ್ಮ ಆಯ್ತ ಪಿರವ್ ಸೈಡ್ ಉಲ್ಲ ಅಂಚನೆ ಆಮೇತ ಸೈಡ್ ಉಪ್ಪು ಅಂಚಿನ ಗ್ರೀನ್ ರೂಮ್ಗೆ ಪೋಯಿ ಅಲ್ಪ ಏರ್ ಕಲಾವಿದರಲ್ಲಿ ಅಕಲ್ಡೆಲ್ಲ ಪಾತಿರ್ಪೋಗ ಬಲಿ ಸರ್ ನಮಸ್ಕಾರ ಎಂಚೋಲ್ಲರ್ ಸರ್ ತೊಂದರೆ ಜನಕಲ್ ಒಂಜಿ ಅಭಿಪ್ರಾಯ ತೆರಿಯರ ಬೈದ ಸೊ ಈ ನಾಟಕ ಇರ್ನ ಪಾತ್ರ ಎಂಚಿನ ಸರ್ ಬೊಕ್ಕ ಇರ್ ಏತು ವರ್ಷದ ರಂಗಭೂಮಿ ಇಡುಲ್ಲ ಎನ್ನ ನಾಟಕಡು ಬ್ರಹ್ಮನ ಪಾತ್ರ ಯಾನು ಇತ್ತ ಒಂದು ಫಸ್ಟ್ ಅನ್ನ ರೋಲ್ ಒಂದು 15ನೇ ಶೋ ಪ್ರಯೋಗಿನಿ ಆ ಪ್ರಯೋಗ ಒಂದೇ ಅನ್ನ ನಾಟಕದ ರಂಗಭೂಮಿ ಇಟ್ಟು ಫಸ್ಟ್ ಟೈಮ್ ಬರ್ತೀನಿ ಸರ್ ಇತ್ತ ಈ ನಾಟಕಕ್ಕೆ ಜನಕಲ್ನ ಅಭಿಪ್ರಾಯ ಎಂಚ ಬರೋದುಂಟು ಈ ನಾಟಕ ಎಡ್ಡೆ ಅಭಿಪ್ರಾಯ ಬರೋದು ಪೋಯಿನ ಎಡ್ಡೆ ಪ್ರಶಂಸೆ ಬರೋದು ಓಲ್ಕಂಡೆಲ್ಲ ಈ ಜಲದುರ್ಗೇನೆ ಬರೋದು ಅದು ತೆಂಗಲಿ ಆಶ್ವಾದ ಅಪ್ಪ ಜಲದುರ್ಗೇನ ಆಶ್ವಾದ ಹೆಂಗೆ ಚಿತ್ರಾಪುರ ಗ್ರಾಮದ ನೆಕ್ ನಾಟಕ ಬರೀತಾರೆ ಶ್ಯಾಮ್ಕುಮಾರ್ ಚಿತ್ರಾಪುರ ನಮ್ಮ ವಿಕ್ರಮ್ ದೇವಡಿಗಾರ್ ನಮ್ಮ ಮೇಹನತ್ ಅಂಚೆಲ್ಲ ಪೂರ ಟೀಮ್ ವರ್ಕ್ ನೆಕ್ ಒರಿಯನ ಆಲೋಚ್ ಸಂತೋಷ ಉಂಟು ದೇರ್ ದಟ್ ಎಸ್ ಮೇಡಮ್ ಇರ್ನ ಪುದರ್ ಎಂಚಿನ ಏತು ವರ್ಷದ ಏನ ಪುದರ್ ರಮ್ಯ ಎನ್ನ ರಂಗಭೂಮಿ ಪಂಡ ಒಂದೇ ಫಸ್ಟ್ ಅವೆ ಇಂಚ ಆಶ್ರಯ ಮಹಿಳಾ ಮಂಡಳಿ ಕಡಂಬೋಡಿ ಅಲ್ಪಯಾನು ಡಾನ್ಸ್ ಎಲ್ಲೆಲ್ಲ ಸ್ಕಿಟ್ ಪೂರ ಮಲ್ತೊಂದು ಬೊಕ್ಕ ಅವೇನು ತೂದು ಒಂಜಿ ಮುಲ್ಪದ ಕಲಾವಿದರು ಲೆತ್ತಿದ್ದು ಇಂಚ ಒಂಜಿ ಪಾಟುಂಡು ನಾಟಕ ಮಲ್ಪುವೆ ಮಲ್ತೊಂದುಲ್ಲ ಇಂಚಿಂಚಿನ ಒಂಜಿ ಪಾಟುಂಡು ಅಂಚ ಮಲ್ಪುವಾರ ಏನಾಗ ಏನು ಪಂಡ ದುಂಬೆ ಒಂಜಿ ಡಾನ್ಸ್ ಮಾತ ಇತ್ತಿನ ಅಲ್ಲಿ ತೂಕ ಒಂಜಿ ಪಂಡ್ ಜಾಯ್ನ್ ಆಯ್ ಬೊಕ್ಕ ಪಣಪುನೆ ಬೊಡ್ಚಿ ಪಂಡ ಇಂಚಿನ ನಾಟಕಲ ಮಲ್ಪೊಲ್ಯ ಬಂದು ಪನ್ಪಿನಡೆ ಮುಟ್ಟ ಈ ನಾಟಕ ಬೈ ಅಂದ್ ಪಣೋಲಿ ಜನಕ್ಲಿಗೆ ಮಸ್ತ್ ಶಾಕ್ ಆತುಂಡು ದಯಪಂಡ ಇಂಚಿನೆಲ್ಲ ನಾಟಕಲ್ಲ ಮಲ್ಪೊಲ್ಯತ ರಂಗಭೂಮಿಡ್ ಬಂದು ಅಂದ್ ಮಲ್ಪೊಲ್ಯತ ಬಂದು ಮಾತ ಓಲು ಪಂಡ ಈಗ್ಲೈತೆ 15ನೇ ಶೋ ಅಂಚ ನನ್ನಲ ಶೋ ಆಂಡ ಬೊಕಲ ಜನಕ್ಲು ಮಸ್ತ್ ಪುಗರ್ವೇರ್ ಇದದೇಟ ಪುಗರ್ದಿನಿ ಪುಗರೊಂದೇ ಇದ್ದೀನಿ ನನ್ನಲ್ಲ ಇಂಕ್ಲಿಗೆ ತೂವೋಡು ನನ್ನೂರ ತೂವೋಡು ಕುಡೋರ ತೂವೋಡು ಬೊಕ್ಕರ ತೂವೋಡು ಪಂದ್ ನನ್ನ ಅವೇ 15ನೇ ಶೋ ನನ್ನ ತೂವೋಡು ಅಂದೆಡ್ಡೆ ಆವಡು ಪಂದ್ ಯಾನ್ಲ ಎಂಕ್ಲ ತಂಡದ ಅವೇ ಬೊಕ್ಕ ನಿರ್ದೇಶಕ ನಿರ್ಮಾಪಕ ಪಂಡೆ ಸಾರಥ್ಯಡ್ ಲೋಕೇಶ್ ಅಮೀನ್ ಬೊಕ್ಕ ರಮೇಶ್ ಅಂಚನ್ ಪಂದ್ ಅಕ್ಲು ಈ ಒಂಜಿ ನಾಟಕದ ನಿರ್ಮಾಣ ಮಂತಿನಂಚಿನ ರಮೇಶ್ ಸರ್ ನಮ್ಮೊಟ್ಟಿಗೆ ಸುರು ಸರ್ ನಮಸ್ಕಾರ ಎಂಚೋಲ್ಲರ್ ಸರ್ ತೊಂದರೆ ಜಿ ಕಥ ಮಟ್ಟದ ಎಂಗ್ಳು ನಿಜದ ಫಸ್ಟ್ ಎರಡು ಮುಂಚೆ ಡ್ರಾಮ ಎಂಗ್ಳು ಜಬ್ಳದ ಆನ ಪಕ್ಕ ಎಂಗ್ಳಡೆಗೆ ಅಂತೆ ಉಂತದು ನಾನಂತೆ ನೆಟ್ಟಿದಾಲ ಮಲಮಲ್ಲ ಆ್ಯಕ್ಟರ್ಸ್ನಗಳು ಏರ್ಲಿಜ್ಜೇರು ಮಲೊಂಜಿ ಟೀಚರ್ಸ್ನಗಳು ಕೂಲಿಂಚ ಬೆನ್ಪಿನಕಲು ಆವೇಸ್ನಾಗ ಆತ ಮತ್ತೆ ಬೆಂಪಿನಕಲು ಮಾತು ಎತ್ತಿನಕಲು ಪಕ್ಕ ಮಲಮಲ್ಲ ಸ್ಟಾರ್ ಕಲಾವಿದ ನಿಂಗೆಲ್ಲ ಕಂದು ಮಲ್ತಿದ್ದೆ ಪಂಡ ಪ್ರಾಬ್ಲಮ್ ಬರ್ಕೊಂಡು ಬಂದು ಅಡೆಗೆ ಡ್ರಾಪ್ ಮಾಡ್ತಿದ್ದು ಎಂಕಲ ನೆಟ್ಟೆ ಎಂಗಲ ಚಿತ್ರಾಪುರ ಗ್ರಾಮ ಏನು ಮಾತೊಂದು ಹೊಸಪೇಟೆ ಚಿತ್ರಾಪುರ ಅಂಚ ಒಟ್ಟಿದ್ದೆ ನೆಟ್ಟು ಮಲ್ತಿದ್ದು ಒಂಜಿ ಎಲ್ಲಿಯ ಒಂಜಿ ಮಟ್ಟದ ಡ್ರಾಮ ಮಲ್ತಿದ್ದೀನಿ ಅಲ್ಲ ಫಸ್ಟ್ ಎಂಗ್ಳು ಒಂಜಿ ಎಲ್ಲಿಯ ಬಜೆಟ್ ಬಂದು ಕೈ ಬಾಡ್ತೀನಿ ಬಕ್ಕತ್ತೆ ಮಲಮಲ್ಲ ಬಜೆಟ್ ಹಣ ಬಕ್ಕ ಗೋಲ್ ಅದು ಮಲ್ತಿದ್ದೆ ದೇವರ ಎಂಗ್ಳಿಗೆ ಅಪ್ಪ ಉಳ್ಳ ಅಲ್ದಿ ಒಯ್ಕಲ ಎಂಗ್ಳಿಗೆ ತೊಂದರೆ ಮಲ್ತಿದ್ದು ಜಾಲ ಅದು ಒಂಜಿ ಪ್ರಶ್ನೆ ಸರ್ ಇರೆಗೆ ಈ ಒಂಜಿ ನಾಟಕನ ನಿರ್ಮಾಣ ಮನ್ಪಡೊಂದು ಎನಿಸಿನಿದೆ
ಇಂಚೆನೆ ಎನ್ನ ಹೊರ ಒಂಜಿ ರಡ್ಡು ರಾಮಣ ಯಾನ್ ಎನ್ನ ನೆಟ್ಟಿ ಜಬ್ಡದೆ ಒಂದಿ ಬೆನ ಕಾರ್ಸ್ತದೆ ಇಟ್ಟು ಬೊಕ್ಕ ಒಂತೆ ಒಂದು ಮಂತದ್ದು ಬೊಕ್ಕ ಪಂಡೆ ನಾಡು ಶಾಂಬಳ ಒಂಜಿ ಪೌರಾಣಿಕ ಡ್ರಾಮಾ ಮಲ್ಪಕಂದು ಬೊಕ್ಕ ಎಂಚೆನ ಒಂದಿನ ಎಂಗಲ ಒಂಜಿ ನೆತ್ತ ಅಪ್ಪೆ ಉಳ್ಳಾಲ್ ದಿನ ಒಂಜಿ 12 ಕೋಟಿ ಜೀರ್ಣೋದ್ಧಾರ ಆಂಡು ಜಲದುರ್ಗಿ ನೆತ್ತ ದುರ್ಗಾ ಪರಮೇಶ್ವರಿನ ಅಂಚೆ ಬೊಕ್ಕ ಆ ಪೊರ್ತುಗು ಮಲ್ಪಣದಾಗ ಎನ್ನ ಮಗೆಲ ಬೊಕ್ಕ ಶ್ಯಾಮು ಬರೆಪಿನ ರೈಟರ್ ಶ್ಯಾಮ್ ಕುಮಾರ್ ಹಾಕು ಪಾತ್ರ ಪುನಃ ಕೇಂಡೆ ಮಲ್ಪುಗಾರ ಮಿಷನ್ ನಾನು ಅයි ಕಾವು ಮಂಡ್ಯಲ್ಲ ಅಂಚೆ ಬೊಕ್ಕ ಎನ್ನ ದಿವಸ ಲೋಕೇಶ್ವರ್ನಿಗೆ ರೊಟ್ಟಿಗಿತ್ತ ಕಾಡ್ಲ ಪಾತೇರಿಯ ಮಲ್ಪುಗಾರ ನಂದು ಅයි ಕಾವು ಮಂಡ್ಯ ಅಂಚೆ ಬೊಕ್ಕ ಒಂಜಿ ಮಲ್ಲ ಬಜೆಟೆಡ್ ಜಬ್ಡಾಗ ಅಂಚೆ ಎಲ್ಲಿಡಿದ ಐಡ್ ಎತ್ತಿಜಿ ಫಸ್ಟ್ ಅಂಚೆ ಇಂಗ್ಳು ಬೊಕ್ಕ ಒಂಜಿ ಹೊಸತ್ತು 5 ಡ್ರಾಮಾಗ ಒಂಜಿ ನಮ್ಮ ಪ್ರೊಜೆಕ್ಟರ್ ಬಾರ್ದು ಒಂಜಿ ಡ್ರಾಮಾ ಮಲ್ತದ ಮಾತಾಡ್ಲಾಕತ್ತಂದು ಅಂಚೆ ಒಂದು ಯುಬಿನ ಕೊರಕ ಬಂದು ಬೊಕ್ಕ LED ಸ್ಕ್ರೀನ್ ಮಲ್ತ ಎಂಗ ಡೈರೆಕ್ಟರ್ ವಿಕ್ರಮ್ ಸರ್ ಆರು ಮಾತ ಸೇರಿದ ಎಂಗಳು ಒಂಜಿ ಮಲ್ಪಕ ಬಂದಾಂಡು ಬಂದು ಬಜೆಟ್ ಮಲ್ಲ ಹಾಕೊಂಡು ಮಲ್ಲೆಜ್ಜಿ ನಮ್ಮ ಅಪ್ಪೆ ನಂಗೆ ಮಲ್ಪಾಲು ಬಂದು ಮಲ್ತ ಅಂಚೆದೈತೆ ಒಂಜಿ 14 ಶೋ ಆಂಡು ಯಶಸ್ವಿ ಅದ ಒಂದುಂಡು ಜನಕಲ್ನ ಬಾಯಿಡು ಒಂಜಿ ಆತ ನಿಗಲ ಮಾಧ್ಯಮದ ಕಲ್ನ ನೆಟ್ ಎಂಗ್ಲೆಗ ಅದು ಒಂಜಿ ಪುದರ್ ಬರೊಂದುಂಡು ನನಲಾತ ಎಂಗ್ಲೆಗ ಪ್ರದರ್ಶನ ಉಡುಪಿದ ಬೈದ ನಿಜವಾದ ಉಡುಪಿ ಮಂಗಳೂರು ಉಡುಪಿಡ್ಲ ಒಂಜಿ ಮಸ್ತ್ ಕಲಾವಿದನ ಉಡುಪಿಡ್ಲುಳ್ಳೇರು ಅಂಚೆ ತಪ್ಪನಾಗ ಮಸ್ತ್ ಉಳ್ಳೇರು ಕಲಾವಿದನಗಳು ಆ ಕಲ ಎದುರು ಜಾತಿ ಎಂಗ್ಳು ಜೋಕ್ಲು ಇರಲಿಲ್ಲ ಅಂಚೆ ಅದು ನನ್ನ ಈ ಡ್ರಾಮಾ ನನಲ ಇಂಗ್ಲೆಗೆ ಒಂಜಿ ಆ ಉಡುಪಿದ ಕಲಾವಿದರ ಅವಾರ್ಡು ಆತ ಐತ ದೋಪಿನಾಕಲು ಅವಾರ್ಡು ಅಂಚೆ ಕುಡ್ಲದಾಕಲು ಎಂಗ್ಲೆಗೆ ಮಾತು ಎಂಗ್ಳು ಒಂಜಿ ಪ್ರೋತ್ಸಾಹ ಮಲ್ಪಡ ಇಲ್ಲೇ ಟೀಮ್ ಎಂಗಲ್ಲ ಬಡ ಟೀಮ್ ಅಯ್ಯ ನಾಯನ ತಗ ಎಂಗ್ಳಿಗೆ ಪ್ರೋತ್ಸಾಹ ಮಲ್ಪಡ ಬಂದು ಎಂಗ್ಳು ಆ ಬಣಕ್ಕೆ ಆರ್ಸ್ಕಿನಟ್ಟು ಬರ್ತೆಗಳು ನನ್ನ ಕಲಕಲ್ಲಿ ಪಾತ್ರ ಮಲ್ತಾರೆ. ಎಸ್ ಸರ್ ನಮಸ್ತೆ ಸರ್ ಇರ್ನ ಪುದರ್ ಬೊಕ್ಕ ಈ ಒಂಜಿ ನಾಟಕ ಇರ್ನ ಪಾತ್ರ ಹೆಂಚಿನ ಎನ್ನ ಪುದರ್ ಜಯರಾಮ್ ಪಂಡು ನಾನು ನಿಜವಾದ ಯಕ್ಷಗಾನ ವಾಚಕರ ಮಾಡಲು ವೇಷಧಾರಿ ಅದು ಒಂದು ಡ್ರೆಸ್ ಕಟ್ಟರೆ ಬರಬಂತಾರೆ ಅಂಚ ಯಾನ್ ನನ್ನ ಫ್ರೆಂಡ್ಲ 2 ಜನ ಬೈದ ನಾನು ರೀಸೆಂಟ್ ಸೇರ್ನೆ ಐತ್ರಿ 2 ಕ್ಲಾಸ್ ಎಂಗೆ ಬಾರಿ ಖುಷಿ ಆಗುದು ನಾಟಕ ಬರೋ ಎಡ್ಡೆ ಉಂಡು ಮುರಣಿ ತೂಯಾರು ಬಾರಿ ಶೋಕ ಉಂಟು ನಾಟಕ ಬರೋ ಈ ಇಂಚಿನ ಒಂಜಿ ಹ್ಯೂಜ್ ಸೆಟಪ್ ಒಂಜಿ ಬಾರಿ ಮಲ್ಲ ಜವಾಬ್ದಾರಿ ದೇಪಣ್ಣ ಒಂಜಿ ದೇವರನ ಕಥೆನ ಜನಕ್ಲಿಗೆ ತೆರಿಪೇರೆ ಬಂದು ಐತ ಬಗ್ಗೆ ಇರ್ನ ಅಭಿಪ್ರಾಯ ಬಾರಿ ಎಡ್ಡೆ ಯೋಜನೆ ಮಲ್ತೇರು ಬಟ್ ನಮ್ಮ ಮಾತುಕಡೆ ಎಲ್ಲ ಮಲ್ಪರ ಆಪುಜಿ ಒಣ್ಣ ಖರ್ಚು ನನಗೆ ಅಂಚೆ ಅದು ಮಕ್ಕಳು ಮಲ್ತದ ಒಂಜಿ ಸಾಧನೆ ಮಲ್ತಾರೆ ಒಂಜಿ ಬಾರಿ ಒಂಜಿ ವಿಶೇಷನೇ ಐಟ ಇಂಕ್ಲೆಗೆ ಒಂಜಿ ಅವಕಾಶ ಸಿಕ್ಕ ನಾವು ಒಂಜಿ ಮಲ್ಲ ಭಾಗ್ಯ ಒಂದೇ ನೋಡೋದ್ರೆ. ಲಾಯ್ಕ್ ಆತನು ಇಂಚಿನ ನನ್ನ ಇಂಚಿನ ಜಾನಪದ ಬೋಡಾಪಿನ ಜನಕ್ಕೆ ಮನರಂಜನೆ ತಿಕ್ಕಡು ಬಂದು ಹಿಂಗೆ ಮಸ್ತ್ ಖುಷಿ ಆಡು ಮಸ್ತ್ ಎಂಜಾಯ್ ಮಲ್ತ ಅಂಚಿನ ನನ್ನ ಅಂಚಿನ ಮಸ್ತ್ ನಾಟಕ ಬರಡು ಬಂದು ಎನ್ನ ಹೃದಯಪೂರ್ವಕ ಒಂಜಿ ಸಲ್ಮೇಲೆ ಸಲ್ಮೇಲೆ ನಮಸ್ಕಾರ. ಭಾರಿ ಶೋಕ ಅಂದ ಅವು ಒಂಜಿ ಪಂಡ ದೇವರನ ಒಂಜಿ ಇಂಚಿನ ಒಂಜಿ ಡಿವೈನ್ ಫೀಲಿಂಗ್ ಬರ್ತನೆ ಬಕ್ಕ ಇಂಚನೆ ಒಂದು ಕಂಟಿನ್ಯೂ ಆಗ್ಬೋಡು ಒಂದು ಪೂರ ನಮ್ಮ ಸೊಸೈಟಿ ತಿಕ್ಕೋಡು ಈತ ಟೈಮ್ ಆಂಡಲ ಎಂಕಲ್ ಪೂರ ಉಲ್ಲ ಪಂಡ ಒಂದು ಅರ್ನನೆ ಮಾಯೆ. ದೇವಿ ಶಕ್ತಿ ಸೂಪರ್ ಫ್ಯಾಂಟಾಸ್ಟಿಕ್ ಸೂಪರ್ ಐಟ್ಲ ಡೆಕೋರೇಷನ್ ಬೊಕ್ಕ ಕೆಲವು ಪೂರ ಕಾಮಿಡಿ ನಾಟಕ ಇತ್ತು ನಿಂಚನ ಒಂಜಿ ಬತ್ತನ ಒಂಜಿ ತೂವೆರೆಗೆ ಒಂಜಿ ದೇವೇರನ ಭಕ್ತಿದ ಪೂರ ಇಟ್ಲ ಕಾಮಿಡಿ ತೂ ಸಾಕಾತನ ಅಣ್ಣ ಇಂಚನೆ ಒಂಜಿ ಪುರಾಣಕ್ಕೆ ಸ್ಟೋರಿ ಬತ್ತನ ಭಾರಿ ಖುಷಿ ಭಾರಿ ಇಂಟ್ರೆಸ್ಟ್. ಫಸ್ಟ್ ಕ್ಲಾಸ್ ನಂಬರ್ 1. It was superb. Mast goosebump moments. It was very nice. एकदम सुपर बंडा very good. ಭಾರಿ ಖುಷಿ ಆಂಡು ನನರ ತುಕ್ಕ ಮನಸ್ಸು ಲೈಕ್ ಸೆಟ್ಟಿಂಗ್ ಭಾರಿ ಶೋಕ ಉಂಟು ಇತ್ತದ ಜನರೇಷನ್ ತುಪ್ಪಿಲಕ್ಕೊಂಡು ಭಾರಿ ಶೋಕ ಸೂಪರ್ ಭಾರಿ ಲಾಯ್ಕ್ ಇತ್ತುಂಡು ಫೆಂಟಾಸ್ಟಿಕ್ ಅಂಡ ಕುಡರು ತೂಕ ಅನ್ಪಂಡ ಸೇಪುಂಡು ನಿಂಗೆ ಓಲ್ ಶೋ ಅಂಡ ఆయన ಬರಡೆ ಪ್ರಯತ್ನ ಮಾಡು ನಾಟಕ ಭಾರಿ ಸೂಪರ್ ಆತನು ಇದೆಲ್ಲ ಪಂಪನಕದ ಇದೆಲ್ಲ ನೆಚ್ಚಿ ಎಡ್ಡೆನೆ ನನ್ನ ದುಮ್ಮದ ಜನಕ್ಲಿಗೆ ಇಂಚಿನೇ ಒಂಜಿ ಭಾರಿ ಒಂಜಿ ಖುಷಿ ಆದ ನನ್ನ ಇಂಚೆ ಪೌರಾಣಿಕ ನಾಟಕ ತೂರಿಗೆ ಭಾರಿ ಖುಷಿಯಾನು ಅಂಚಿನೈತಿ ಜನ ಉಲ್ಲಾದುಂಡು ಏರ್ಲ ಒಟ್ಟಲ್ಲ ಲಕ್ಕದನ್ನು ಪೊಂದು ಜೇರು ಅಂಜಾತ ಪುನಗ ನನ್ನಲ್ಲ ಅಂಚಿನೇ ನಾಟಕ ನಮ್ಮ
ಜನಕ್ಕಲು ಒಂದಕ್ಕೆ ಅಪೇಕ್ಷೆ ಮಲ್ಪೇರು ಪನ್ಪಿನಂದಿ ನಂಜಿ ಭರವಸೆ. ನಾಟಕ ಎಡ್ಡೆ ಹಣ್ಣು ತೂಯರೆಗೆ ದೇವರನೇ ಮಾತ ದುಂಬದ ಮಾತ ಜನಕ್ಕಳಿಗೆ ಗೊತ್ತು ಜೊತೆ ಪೂರ ಹೊರ ತೋಜದ ಕೊರ್ಲಕ್ಕ ಖುಷಿ ಹಣ್ಣು ಮಸ್ತ್ ಎಡ್ಡೆ ಉಂಡು ಸೂಪರ್ ಉಂಡು ತೂವಲಿ ಹೆಂಗೆ ಕುಡೋರ ತೂಡು ಪಂಡ ಹೊರ ತೂತ ಕುಡೋರ ತೂಂಡು ಕರೆಕ್ಟ್ ಒಂದು ಅರ್ಥ. ಧನ್ಯವಾದ. ಮಸ್ತ್ ಇಷ್ಟ ಅವು ತುಂಬ ಪೌರಾಣಿಕವಾದಿದ್ದು ಅವು ತುಂಬ ತುಂಬ ಲಾಯ್ಕ ತೂವಲೆ ಪಂಡ ಸೆಟ್ಟಿಂಗ್ ಬೊಕ ಆಯ್ತು ಸಂಭಾಷಣೆ ಪಾತ್ರ ಭಾರಿ ಲಾಯ್ಕ ಆಗ್ತದೆ ಆಯಿತು ತೂವಲಿ ಖಂಡಿತ ಸಮಾಜಕ್ಕೆ ಪನ್ಪಿನ ಪಂಡ ಧರ್ಮದ ಬಗ್ಗೆ ಒಕ್ಕ ದೇವರನ ಬಗ್ಗೆ ಕಂಡಬಟ್ಟೆ ಆಯಿತು ಒಂಜಿ ಒಳ್ಳೆ ರೀತಿಯಲ್ಲಿ ಮುಡಿದು ಹೋಯ್ತೇನೆ ತೂವಲಿ ಖಂಡಿತ ತೂವಲಿ ಭಾರಿ ಸೂಪರ್ ಉಂಟು. ಖುಷಿ ನಮ್ಮ ಒಂದೇ ದೇವರನ ಬಗ್ಗೆ ತಮ್ಮ ಕೊರ್ಲಾಂಡ್ ಭಾರಿ ಅಡ್ಡೆ ಹಣ್ಣು ತೂವಲಿ ತೂಪಿನ ಎಂಗ್ಲು ಏಪ ಸೂರು ಅಪ್ಪನು ಏಪ ಸೂಪರ್ ಕಾತಂತ ಖುಷಿ ಲಕ್ಕರಿಗೆ ಮನಸ್ಸು ಹೊತ್ತು ಲಾಗ ಸೆಟ್ಟಿಂಗ್ ವರ ಬಾರ್ ಲಾಗತ್ತೆ ಲಾಗತ್ತೆ ಸೆಲ್ ಎಲ್ಇಡಿ ಫಸ್ಟ್ ಟೈಮ್ ಎಂಗ್ಲು ತೂಪಿನ ಎಲ್ಇಡಿ ಬಾರ್ ಲಾಗತ್ತೆ ಬೆಸ್ಟ್ ಆಣೆ ಒಂಜಿ ನ್ಯೂ ಎಕ್ಸ್ಪೀರಿಯನ್ಸ್ ಎಂಗಲೆ ಹಂಚಿ ಪೂರ ಲಾಯ್ಕಾತ್ ಅಂಡ ಸೆಟ್ಟಿಂಗ್ ಪೂರ ಲಾಯ್ಕಾತ್ ಒಳ್ಳೆಯದು ಚೆನ್ನಾಗಿತ್ತು ಎಲ್ಲ ಖುಷಿ ಆಯಿತು. ದೇವಿ ಚಿತ್ರಾಪುರ ದೇವಿ ನಾವು ನೋಡಿದೆ ಹೋಗಿದ್ದೇವೆ ಅಲ್ಲಿ ಸ್ಥಳಕ್ಕೆ. ಎಡ್ಡೆ ಆಯ್ತು ಟಾಪ್ ಆಯ್ತು ಶೋಕ್ ಆಯ್ತು ಬೇರೆ ಎಡ್ಡೆ ಆಯ್ತು ರೈತರ ಇಷ್ಟ ಒಂಚೂರು ಲೇಟ್ ಆಂಡು ಅಂಡ ತೊಂದರೆ ಎಡ್ಡೆ ಒಂದು ಅದು ಒಪ್ಪಿನ ಶಿವದೇತು ಗುಲಿಗೆ ದಕ್ಕನೆ ಅವೇ ಸ್ಟೈಲು ಅವೆಡ್ಲು ಅಂತ ಎಡ್ಡೆ ಸೂಪರ್ ಉಂಟು ಸೂಪರ್ ಎಡ್ಡೆ ಇತ್ತು ಮಸ್ತ್ ಎಡ್ಡೆ ಇತ್ತು ಆಯ್ತಾ ಫುಲ್ ಧಾರ್ಮಿಕತೆ ಇತ್ತಣ್ಣ ಅದೇ ಫುಲ್ ಜೋಕ್ಲೆ ಪುರ ಎಡ್ಡೆ ಆ್ಯಂಡ್ ಆಗಲ ಪುರ ಗೊತ್ತು ಪೂಜಾ ತಾಯಿದ ಬಗ್ಗೆ ವಿಚಾರ ಎಂಗಳಿಗೆ ಗೊತ್ತಿತ್ತು ಜೈತಾ ವಿಶೇಷತೆ ಬೆಸ್ಟ್ ಇತ್ತು ನಂಬರ್ 1 ತೂವಲಿ ಕುಡೋರ ತೂವಲಿ ಆತ ಇಂಟ್ರೆಸ್ಟ್ ಬರ್ಪಣ್ಣು ಫಸ್ಟ್ ಕ್ಲಾಸ್ ಆತ ದಾಲ ಪನ್ರೇಜ್ ಭಾರಿ ಬರ್ಲದ ಒಂಜಿ ಭಾರಿ ಎಡ್ಡೆ ಎತ್ತನು ಭಾರಿ ಎಡ್ಡೆ ಎತ್ತನು ಅನಾಥತ್ತು ತೂವಲಿ ಫಸ್ಟ್ ಕ್ಲಾಸ್ ಓಲು ಪಿದೆಯರು ಅವಲು ಮೂಲು ಓಲ್ಲ ನಿಗಲ್ ಶೋ ಮಾಡ್ತಾನೆ ಫಸ್ಟ್ ಕ್ಲಾಸ್ 2 ಗಂಟೆ ಎಂಚಗಾರಿಂದ ಗೊತ್ತೇ ಆಯ್ತು ನಿಜ ದೇವಿಲನೆ ತೂಯಿಲಕ್ಕಾಂಡು ನಾಟಕ ಅಂತೂ ಕೂಡ ತೂವೋಡಂದ. ಥ್ಯಾಂಕ್ ಯು. ಫಸ್ಟ್ ಕ್ಲಾಸ್ ಎಡ್ಡೆ ಸೂಪರ್ ವೈಕ್ಲ ಕೊರತಿಜ್ ಅಭಿನಯಗಳು ವೈಕ್ಲ ದಾಲ ಕೊರತಿಜ್ ಎಡ್ಡೆ ಆತ ಓಕೆ ಸೂಪರ್ ಆತನ ಹೊಸ ನಮ್ಮಂದ ನಾಟಕ ಬಾರಿ ಎಡ್ಡೆ ಪೊರ್ಮುದಾರ್ ಖುಷಿ ಆಯ್ತು ಇಂಚಿನ ಹೊಸತ್ ಆವಿಷ್ಕಾರ ನನ್ನಲ್ಲ ರಂಗ ಒಂದೆಟ್ಟು ಬರೋಡೊಂದು ಬಂದು ಏನು ಓಕೆ ಥ್ಯಾಂಕ್ ಯು. ಭಾರಿ ಶೋಕ ಆಗ್ತಾನೆ ಏಳು ದೇವಿನಕ್ಕಳು ಸೂಪರ್ ಇತ್ತದ ಜನಮಾನಿಗೆ ಬೋಡಾಯನೇ ಇಂಚಿನ ಜನರೇಷನ್ ಜೋಕುಲು ತೂವೋಡು ಇಂಚಿನ ನನ್ನಾತ ನಾಟಕಲೇನು ಮನ್ಪೋಡು ನನ್ನದ ಜೋಕ್ಲೆ ಬೋಡಾಯಿನ ಅವೇ ಇಜಿನ ದಾಲ ಗೊತ್ತಿದೆ ದೇವರನ ಬಗ್ಗೆ ದಾಲ ಗೊತ್ತಿದೆ ಜೋಕ್ಲೆ ಭಾರಿ ಅಡ್ಡೆ ಆಗ್ತದೆ ಸೂಪರ್ ಮಸ್ತ್ ಲೈಕ್ ಆಗ್ತದೆ ಎಂಕಲಿಗೆ ಮಾತ ಕಾನ್ಸೆಪ್ಟ್ ಲೈಕ್ ಇಷ್ಟ ಪೂರ ಲೈಕ್ ಇತ್ತಂಡು ಮಾತ ಶೋಕ್ ಇತ್ತಂಡು ಸೂಪರ್ ಎಡ್ಡೆ ಖುಷಿ ಅಂಡ್ ಮಸ್ತ್ ಎಡ್ಡೆ ಆಯ್ತು ಮೈ ಜುಮ್ಮ ಬಂಡು ಗುಳಿಗಾನ ಮಸ್ತ್ ಸೂಪರ್ ಆಗ್ತದೆ ಭಾರಿ ಶೋಕ್ ಆತಂಡು ಪೊಲಿಪುದ ದೇವರ ನನಲಾತ ಎಡ್ಡೆ ಮೇಲೆ ಪಂಡಿ ಕಲೀನ ಭಾರಿ ಖುಷಿ ಅಂಡ್ ಶೋಕ್ ಭಾರಿ ಖುಷಿ ಬೆಸ್ಟ್ ಶೋಕ್ ಆತ ಭಾರಿ ಶೋಕ್ ಆಯ್ತು ನಾಟಕ ಸೂಪರ್. ಲಾಲಾಜಿ ಅರ್ಮೆಂಡನ್ ಕಾಪು ಮಾಜಿ ಶಾಸಕರು ಶ್ಯಾಮ್ ಕುಮಾರ್ ಚಿತ್ರಾಪುರ ಮಸ್ತ್ ವರ್ಷ ಒಂಜಕಲ ಚಿರಪರಿಚಿತರು ಮಸ್ತ್ ವರ್ಷ ದುಂಬಲ ಅರ್ನ ಕೆಲವು ನಾಟಕ ಎಂಕಲ್ಲ ಮಲ್ದ ಅಂಡ ಒಂದೊಂದು ನಾಟಕ ಪರಿಪುದಪ್ಪೆ ಜಲದುರ್ಗೆ ಒಂದು ನಾಟಕ ಬಾರಿ ಒಂಜಿ ಸಿನಿ ನಾಟಕ ನಿಂಗೆ ಸುರುಟೆ ಒಂಜಿ ಟೈಟಲ್ ಕೊಡ್ತಾರೆ ಬಹುಶಃ ಜನಕ್ಕೂ ಬಾರಿ ಒಂಜಿ ಖುಷಿ ಆಪಿನಂಚಿನ ಬಕ್ಕ ಧಾರ್ಮಿಕ ಸಾಮಾಜಿಕ ಅವೇನು ಒಟ್ಟು ಮಲ್ದಿನ ಒಂಜಿ ಎಡ್ಡೆ ರೀತಿಯ ಒಂಜಿ ಕಾನ್ಸೆಪ್ಟ್ ಬಕ್ಕ ವಿಷಯ ಉಂಡಾಯಿತು ಒಂಜಿ ತುಳುನಾಡ್ದ ವಿಶೇಷವಾದ ಕಲಾವಿದಕರಿಗೆ ಬಾರಿ ಒಂಜಿ ವಿಶೇಷ ಆಕರ್ಷಣೆ ಏನಂಚಿನ ಒಂದು ನಾಟಕ ಮಾತು ಜನಕ್ಕೆ ಪ್ರೋತ್ಸಾಹ ಮಾಡ್ಕೊಡು ಹೆಂಗಾರೆ ಬಾರಿ ನಾಟಕ ಬಾರಿ ಖುಷಿ ಆಗ್ತದೆ. ಧನ್ಯವಾದ ಅಭಿನಂದನೆ ಮಾತಾಡ ವಂದನೆ ಖುಷಿ ಬಣ್ಣಗ ಅವನಿ ತುವರಿಗೆ ಬಾರಿ ಖುಷಿ ಅಂಡು ಇಡೀ ದೇವರಿನ ಪುರತು ಇಲಕ್ಕನೆ ಅಣಿಕಲಿಗೆ ವರ್ಷಕ್ಕಾತು ಇಂಚೆ ನನ್ನ ತೂಕಂತೋಜು ನಾಟಕ ಭಾರಿ ಸೂಪರ್ ಅಂಡ್ ಭಾರಿ ಶೋಕ ಆತ ಅಡ್ಡೆ ಅಲ್ಲ ಪಂಡದ ಅಲ್ಲ ಹೆಚ್ಚು ತೂವಲಿ ತೂವಲಿ ಅಡ್ಡೆ ಒಂದು ಹೊಸ ಟೈಪ್ದ ಒಂಜಿ ನಾಟಕ ಆತ ಸೂಪರ್ ಆಕಾತ ಉಡುಪಿಡು ಫಸ್ಟ್ ಟೈಮ್ ಮಾಡ್ತೀನಿ ಇಡಮಟ್ಟ ಆತು ಜಿಂಚಿನ ಮಸ್ತ್ ಖುಷಿ ಅಂಡೆ ಒಂಜಿ ನಾಟಕದಂದತ್ತು ಒಂಜಿ ದೇವರನ ಕಲೆಕಾರನಿಕನು ತುಯ್ಲೆಕ್ಕಾಂಡು ಸಾರ್ಥಕ ಅಂಡು ಆ ಫಿಲ್ಲಿಂಗ್ ಆಡು ನಮ್ಮ LED ವರ್ಕ್ ಆಡು ಮ್ಯೂಸಿಕ್ ಆಡು ರೆಕಾರ್ಡಿಂಗ್ ಆಡು ಮಸ್ತ್ ಅದ್ಭುತವಾನ ಅತ್ಯದ್ಭುತ ಮಸ್ತ್ ಖುಷಿ ವಾಹ್ ಭಾರಿ ಶ್ರಮ ಬಿಡ್ತೇವೆ ಭಾರಿ ಶ್ರಮ ಬಿಡ್ತೇವೆ
ಭಾರಿ ಶ್ರಮ ಪಡ್ತಾರೆ ನಾಟಕ ಕಲಾವಿದರ ಅಭಿನಯ ರಂಗವಿನ್ಯಾಸ ಪೂರ ಲಾಗ್ ಸೂಪರ್ ಮಸ್ತ್ ಸಮಯ ಇಡ್ಬೇಕು ಒಂದು ಎಡ್ಡೆ ನಾಟಕ ಅಂತೂ ದೇವರ ದಯವಿಟ್ಟು ಶ್ಯಾಮ್ ಇಡೆಮುಟ್ಟ ಬೈದೇರಿಂದ ಒಂದು ಹಿಂಗೆ ಗೊತ್ತುಜ್ಜಿ ಶ್ಯಾಮ್ ಇಡೆಮುಟ್ಟ ಬೈದೇರು ಎಡ್ಡೆ ಆತಂಡು ಕೋಸ್ಟಲ್ ಬೆಲ್ಟ್ಗಳ ಬಕ್ಕ ಬಾಂಬೆಗಳ ಪಂತಿನ ನಾಟಕ ದೇವಿನ ಒಂಜಿ ವಿಜಯ್ ಕುಮಾರ್ ಕೊಡಿಯಲು ಬೈಲಿನ ಒಂಜಿ ಇತ್ತನತೆ ಶಿವದೂತ ಗುಳಿಗೆ ಐಟಿಡ್ದಲ ಮೇರುದು ಪೋಪುನು ಒಂಚೂರು ಲಿಫ್ಟ್ ಅವರಂಡು ಈತ 15ನೇ ಶೋ ನನ್ನ 100 ಶೋ ಆನಾಗ 100% ಒಂದು ಲಿಫ್ಟ್ ಹಾಕೊಂಡು ದೇವರಿಗೆ ಆ ತಾಯಿ ಜಲದುರ್ಗೆ ಫುಲ್ಲು ಆಶೀರ್ವಾದ ಕೊಡ್ದು 6 ದಿನ ಕಾಸು ಬತ್ತಂದ ಯಾವ ಇಲ್ಲಿ ಬದುಕದಲ್ಲ ಅವಡೊಂದು ಜಾರಿ ಕೆಲಸ ಹೋಗ್ಬೇರು ದೇವರು ಅರ್ನ ಟೀಮುನು ಬೆನಕ ಟೀಮುನು ಎಡ್ಡೆ ಮಲ್ತು ನಡಪಾಡು ಬಂದು ಎಂಕಲ್ನ ಆಶೀರ್ವಾದ ಆಯ್ನಾತ್ ಜಿಂಜಾರಿಗೆ ಶೋ ತಿಕ್ಕೊಂದು ಬರಡು ಆತ ಎಂಕಲ್ನ ಆಶೀರ್ವಾದ ಆಯ್ನಾತ್ ಕುಡರ ತೂಕ ಅಂತ ಪನ್ಪಿನ ಒಂಜಿ ಭಾವನೆ ಬರ್ಪುಂಡು ಅಂಚೆ ಅದು ಬಾಕಿದಾಗಲೇ ಪ್ರಚಾರ ಲಾಪುಂಡು ಒಂದು ಹೆಚ್ಚೆ ಬಣ್ಣ ಉಡುಪಿ ಡಿಸ್ಟ್ರಿಕ್ಟ್ ಹೆಚ್ಚೆ ಪ್ರಚಾರ ಆತಜಿ ನಾನಾತ ಆದ ಅಕಲೆ ಎಡ್ಡೆ ಕಾಂಟ್ರಾಕ್ಟ್ ತಿಕ್ಕಲೆಕ್ಕ ಸಂಪೂರ್ಣ ಮುಲ್ಪ ದೇವರನ್ನ ಶ್ರೀಕೃಷ್ಣ ಒಡೆ ಶ್ರೀಕೃಷ್ಣ ಪರಮಾತ್ಮನೆಲ್ಲ ಅನುಗ್ರಹ ಉಪ್ಪಾಡು ಪಣ್ಣದು ಎಂಕಲ್ಲ ಒಂಜಿ ಅನಿಸಿಕೆ ಸರ್ ಒಂದು ಬಾರಿ ಹಾಕಿದ ನಾಟಕ ದಕ್ಷಿಣ ಕನ್ನಡ ಜಿಲ್ಲೆಡು 14 ಶೋ ಆಂಡು ಉಡುಪಿ ಜಿಲ್ಲೆಡು ಒಂಜಿ ಪ್ರಪ್ರಥಮ ಫಸ್ಟ್ ಶೋ ಆಂಡಲ ಶಿವದೂತ ಗುಲಿಗಾಯಿ ಬಕ್ಕ ಒಂದೇ ಡ್ರಾಮಾ ಎಂಚ ಒಂಜಿ ಕಡಲು ನಮ್ಮ ಎಂಚ ತೂಪತ್ತುಲಿ ನಮ್ಮ ಅಂಚೆನೆ ಸೀನ್ ಪೂರ ಉಂಟು ಇನ್ನ ಸೆಟಪ್ ಬಾಸ್ ಕಾಸ್ಟ್ಯೂಮು ಮಸ್ತ್ ಬರ್ಲುಂಡು ನನಾತಿ ಈ ಟೀಮಿಗೂ ಆ ದೇವಿನ ಚಿತ್ರಾಪ ದೇವಿ ಆಶೀರ್ವಾದ ಕೊರಡು ನನಕ್ಕಲು ನನ್ನೆಲ್ಲ ತೂಪಿಲಕ್ಕ ಅವಡು ಬಸ್ ಆಲ್ ದ ಬೆಸ್ಟ್ ಎಡ್ಡೆ ಇತ್ತು ಮಸ್ತ್ ಖುಷಿ ಆಂಡು ತೂವೋಲಿ ಹೊಸ ಒಂದಿಟ್ಟು ಮಲ್ದ ಲಾಯ್ಕ್ ಹಾಕೊಂಡು ಎಡ್ಡೆ ಹಿಟ್ಟು ಹಾಕೊಂಡು ಬಂದು ಎಂಕೆನ್ನುಂಡು ಲಾಯ್ಕ್ ಹಾಕೊಂಡು ತುಂಬ ಮಾತು ಗೊತ್ತಾಣ ಇಟ್ಟು ಸತ್ಯದ ಮದ ಮಾತ ದೇವರನ ಕತೆ ಬಾರಿ ಶೋಕ ಆಗ್ತಾನೆ ಒಂದೊಂಜಿ ತೂಡಿಂದ ಇತ್ತಂಡು ಪಂಡ ಅಲ್ಪದ ದಕ್ಕಲ್ ಎಂಕಲ್ನ ರಿಲೇಟಿವ್ ಉಳ್ಳೇರು ನಿಕಲ್ನ ಚಿತ್ರಾಪುರ ಅಕ್ಕಲ್ ಪಂದಿತ್ತೇರು ಲಾಯ್ಕೊಂಡಿಂದು ಇತ್ತ ಎಂಕಲ್ನ ಊರುಡೆ ಹೊತ್ತು ಬಂದಾರತ್ತೆ ಮಸ್ತ್ ಖುಷಿ ಅಂಡ್ ಪೂರ ಆ್ಯಕ್ಟರ್ಸ್ನಾಗೆಲ್ಲ ಬಾರಿ ಎಡ್ಡೆ ಮಲ್ದೇರು ನಿಕ್ಲಿಗೆ ಥ್ಯಾಂಕ್ಸ್ ಪಂಡಗ ಕೆಲವು ದೈವದ ಪೂರ ಸ್ಟೋರಿ ಗೊತ್ತಿಜಾಂಡು ಅವು ನೆಟ್ಟು ಕೆಲವು ಗೊತ್ತಾಂಡ ದೈವರ ಪೂರ ಸೇರೊಂದಿಪ್ಪೇರು ಪಂಡಿತ ಪೂರ ಗೊತ್ತ ಅಂಚನೆ ಈ ಒಂಜಿ ನಾಟಕಗ್ ಮೇಕಪ್ ಆರ್ಟಿಸ್ಟ್ ಆದ ಬೇಲೆ ಮಂತಿನಾರು ನಮ್ಮೊಟ್ಟಿಗೆ ಸರ್ ಸುರುಕದ್ ನಮಸ್ಕಾರ ಇರ್ನ ಪುದರೆಂಜಿ ಎನ್ನ ಪುದರ್ ಶೈಲೇಶ್ ಬೇಗಂ ಪಾಡಿ ಬಂದು ನಮ್ಮ ಈ ಒಂಜಿ ಟೀಮ್ಡು ಮೇಕಪ್ ಆರ್ಟಿಸ್ಟ್ ಆದ ವರ್ಕ್ ಮಲ್ತೊಂದುಲ್ಲ ಯಾನು ವಿಘ್ನೇಶ್ ಅಂಚನೆ ಸುದೇಶ್ ಒಂಜಿ ಎಂಕ್ಲೆಗ್ಲ ಒಂಜಿ ಹೊಸತ್ ಅನುಭವ ಪಂಡ ಒಂಜಿ ಹೊಸತ್ LED ತಂತ್ರಜ್ಞಾನ ಬಳಸುದು ನಮ್ಮ ತುಳು ರಂಗಭೂಮಿ ಇಂಪ್ರೂವ್ ಒಂದುಂಡು ಪನ್ಪುನ ಮಸ್ತ್ ಖುಷಿ ಆ್ಯಕ್ಚುಲಿ ಎಂಕುಲು ಮತ್ತು ಯುವ ಕಲಾವಿದರು ಅಂಡ ಎಂಕ್ಲೆಗ್ ಮಸ್ತ್ ಖುಷಿ ಇಂಚಿನ ಒಂಜಿ ಹೊಸ ಪ್ರಯೋಗಗಳು ನಮ್ಮ ತುಳು ರಂಗಭೂಮಿಡ್ಲ ಬರೋಂದುಂಡತ ಆ್ಯಕ್ಚುಲಿ ಒಂದೇನು ಮತ ನಮ್ಮ ಪಿದೈಡ್ ಮತ ಕೇಂದಿತ್ತ ಪಿದೈ ಊರು ಮತ ಆಪಿನ ಮತ ಬಟ್ ನಮ್ಮ ತುಳು ರಂಗಭೂಮಿಡ್ ಇಂಚ ಇಂಪ್ರೂವ್ ಮತ ಒಂದುಂಡು ಎಂಕ್ಲೆಗ್ಲ ಖುಷಿ ಅಂಡ್ ಅಂಚಾದ ಆ ಒಂಜಿ ಪೆರ್ಮೆದ ಟೀಮುಡು ಎಂಕುಲ ಪಾಲು ಪಡೆ ಒಂದುಲ್ಲ ಪನ್ಪನ ಎಂಕ್ಲೆಗ್ಲ ಖುಷಿ ದೇವಿನ ಒಂಜಿ ಪೌರಾಣಿಕದ ಮೇಕಪ್ ಅದು ಪಡ ಮಸ್ತ್ ಮೇಕಪ್ ನಾಟಕ ಸ್ಟಾರ್ಟ್ ಲಾಸ್ಟ್ ಮುಟ್ಟನ ಮಸ್ತ್ ಮೇಕಪ್ ಉಂಡು ಮಸ್ತ್ ವರ್ಕ್ ಉಂಡು ಎಂಕ್ಲು ದಲ ಅವು ಸಾಕುಂದು ದಾಲಜ್ಜಿ ಪಂಡ ಅಪ್ಪನ ಚಾಕಿರಲ್ಲ ಮಲ್ತೊಂದುಲ್ಲ ಅಂದೆನ್ನುವ ಅಂಚದು ಅವಳು ಎಂಕ್ಲೆಗೆ ಒಂಜಿ ಹೊಸ ಎಕ್ಸ್ಪೀರಿಯನ್ಸ್ ಅಂಚ ಆ್ಯಂಡ್ ಮಾತೆಲ್ಲ ಎಂಕ್ಲು ಫ್ಯಾಮಿಲಿ ಎಲ್ಲ ಕೊಲ್ಲ ಬೆನ್ನ ಕಾಡ್ಸ್ಪಂಡ ಮಸ್ತ್ ಖುಷಿ ಆಪನು ಅಂಚದು ನಾಟಕ ಸೂಪರ್ ಆತಂಡೆ ಪ್ಲಸ್ ಎಂಕಲು ಎన్ని ದಿನ ಏನೋ ಅದು ಆಯ್ನಿ ಅವು ವಿಚಿತ್ರ ರೀತಿ ಎಡ್ಡೆ ರೀತಿ ಒಂಜಿ ಎಡ್ಡೆ ರೀತಿ ಕಾರ್ಯಕ್ರಮ ಮೂಡು ಬರ್ತಂಡೆ ನಮ್ಮ ತುಳು ನಾಡದ ಪೊರ್ಲದ ಪೆರ್ಮೆದ ಒಂಜಿ ನಾಟಕ ದೇವರು ನನಾಥ ಎಡ್ಡೆ ಮಲ್ಪಾಡು ನನಾಥ ಕಾರ್ಯಕ್ರಮ ಜನಮಾನಸ ಒರಿನಂಚಿ ತಿಳಿಸಿ ನಾಟಕ ಸುಮಾರು ಜನ ಈ ನಾಟಕ ಅಗಲಿಗೆ ನನ್ನೆಲ್ಲ ಶುಭಾಶಯ ಸಲ್ಲಿಸುವೆ ನನಾಥ ಸಪೋರ್ಟ್ ಮಾಡ್ಬೋದು ನಮ್ಮ ತುಳುನಾಡದ ನಮ್ಮ ಶಿವದೂತಗಳಿಗೆ ಲೆಕ್ಕ ಬೈದು ಲೆಕ್ಕರೆ ಅವೇ ಜಾಸ್ತಿ ಅವೆಲ್ಲ ಒಂದು ಜಾಸ್ತಿ ಎಡ್ಡೆ ರೀತಿಯಲ್ಲಿ ಮುಂದುವರಿಯೊಂದುಂಡು ನಮ್ಮ ಇಡೀ ನಮ್ಮ ತುಳುನಾಡದಾಗಲು ತುಳು ಭಾಷೆದಾಗಲು ಐನಾಥ ಸಪೋರ್ಟ್ ಕೊರೋಡು ಕಲಾವಿದರನಾಗಲಿಕ್ಕೆ ಒಂಜಿ ಪೌರಾಣಿಕ ಇತ್ತಿನಂಚಿತ್ತಿನ ಒಂಜಿ ನಾಟಕ ಖಂಡಿತವಾದ್ಲ ಇಡೀ ಸಮಾಜನೊಂಜಿ ಅವೇರ್ನೆಸ್ ಮಲ್ಪನಂಚಿದ್ನ ಪನ್ನ ಇತ್ಯದ ಪೀಳಿಗೆಗೆ ನೆಸಸರಿ ಆಯ್ನಂಚಿದ್ನ ಒಂಜಿ ನಾಟಕ ಅಂದು ಬನ್ನೋಡು ದಯ ಬನ್ನಾಗ ಒಂಜಿ ಊರ್ದ ವಿಷಯ ಏನು ಮ್ಯಾಟ್ರದ್ ಗೆತ್ತೊಂದು ನನ್ನದ ಪೀಳಿಗೆಗೆ ಆ ರೀತಿ ದೇವಸ್ಥಾನ ಒಂಜಿ ಕಟ್ಟಲ್ಪಡು ಒಂದು ಆಪುಣ ಮನ್ಪಿನಂಚಿದ್ನ ಒಂಜಿ ನಿದರ್ಶನ ಖಂಡಿತವಾದ್ಲ ನಿಗನ ಈ 15ನೇ ಪ್ರಯೋಗ ಯಶಸ್ವಿ ಆತಂಡೆ ದುಂಬು ದಿನೊಟ್ಟು ಇಂಚಿತ್ನೇ ಹೆಚ್ಚಿನ ಪೌರಾಣಿಕ ನಾಟನ್ನು ಸಮಾಜಕ್ಕೆ ಕೊರ್ದು ಕುಡಾತಿ ಅವೇರ್ನೆಸ್ ಮಲ್ಪದೆ ನಿಗನ ನಾಟಕ ದುಂಬುಗ್ಲ ನೂತನ ಪ್ರಯೋಗ ಆಯ್ನತ್ ಬೇಗ ಆವಡಂದು ಬಂದು ಪೂರಗನ ಬರೋದಕ್ಕೆ ಏನಂದ್ರೆ ನಿಕುಲು ಈತು ಬರ್ತು ತುಯ್ಯರು
ಪೊರಿಪ್ಪುದಪ್ಪೆ ಜಲದುರ್ಗೆ ಪನ್ಪುನ ಅಂಚಿನ ಒಂಜಿ ಭಕ್ತಿ ಪ್ರಧಾನ ನಾಟಕದ 15ನೇ ಪ್ರದರ್ಶನ ಇನ್ನು ಉಡುಪಿಡ್ ನಡತಂಡು ತೂಯಿನ ವೀಕ್ಷಕರು ಎಂಚಿನೊಲ್ಲೇರು ಮಾತೆರ್ಲ ಒಂಜಿ ಭಾವಪರವಶರಾದಿತ್ತೀರು ಎಂದು ಪನೊಲಿ ಮಸ್ತ್ ಜನ ಮಸ್ತ್ ಫೀಲ್ ಆದಿತ್ತೀರು ಮಸ್ತ್ ಜನಕ್ಕೆ ತೂದು ಮಸ್ತ್ ಖುಷಿ ಆಂಡ್ ಸೊ ನಿಖನ ಊರುಡ್ಲೆ ಈ ನಾಟಕನ ಗೊಬ್ಬೋಡು ಬಂದಾನ ಡಿಸ್ಕ್ರಿಪ್ಷನ್ ನಿಖಲು ಒಂದು ತಿರ್ತಿಂಗಳು ನಂಬರ್ ಕೊಡ್ತಾ ಆ ನಂಬರ್ಗೆ ಕಾಲ್ ಮಂತದ್ದು ನಿಖನ ಊರುಡ್ಲೆ ಈ ನಾಟಕನ ಬೋರ್ಡ್ ನಿಖಲು ಬುಕ್ ಮಂತೊನ್ಲೆ ಸೊ ವಿಡಿಯೋ ಈತು ಬರ್ದು ತೂಯಿನೇಕ ಮಾತೇರಿಗಲ ಥ್ಯಾಂಕ್ ಯು ಸೋ ಮಚ್ ಮನಂದು ಯಾನ್ ನೆಕ್ಸ್ಟ್ ವಿಡಿಯೋ ತಿಕ್ಕು ಆಡೆ ಮುಟ್ಟ ಥ್ಯಾಂಕ್ ಯು ಸೋ ಮಚ್ ಟೇಕ್ ಕೇರ್ ಆ್ಯಂಡ್ ಬಾಯ್ ಬಾಯ್